ನಮಸ್ಕಾರ. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನ ಇತ್ತಿನಂಚಿತ್ತಿನ ತಲ ಇತ್ತಂಡ ಅವು ದೈವದ ಕಲ ಅಂಚಿತ್ತಿನ ದೈವಾರಾಧನೆದ ಕೊಡಿಯಡಿಟ್ಟು ನಮ್ಮ ಬೇತೆ ಬೇತೆ ರೀತಿದ ಸಾಮಾಜಿಕ ನ್ಯಾಯಾದಿಪ್ಪು ಅತ್ತಂಡ ದೈಹಿಕ ಮಾನಸಿಕ ವ್ಯಾಧಿಗೆ ಮರ್ದಮೂಲಿಗಳಾದಿಪ್ಪು ಒಂಜಾತ್ ಮನುಷ್ಯನ ಬದುಕಡು ಇಂಬು ಪಡೆಪುನಂಚಿತ್ತಿನ ಒಂಜಿ ಪೊರ್ಲ ಕಂಟದ ಒಂಜಿ ತಾದಿ ಇತ್ತಂದಂಡ ನಡೆ ಇತ್ತಂದಂಡ ಅವು ದೈವದ ಕಲ ಅಂಚಿತ್ತಿನ ದೈವಾನುಗ್ರಹನ ಪಡೆಯರೆ ನಮ್ಮ ಹಿರಿಯ ಪೆರಿಯ ಆಕುಲು ಕಟ್ಟಿನಂಚಿತ್ತಿನ ಇಡೀ ಸಮಾಜನು ಒಂಜಿ ಕೊಡಿಯಡಿಟ್ಟು ಪತ್ತಪ್ಪೆ ಜೋಕುಲೇನು ಒಂಜಪ್ಪೆ ಜೋಕುಲ್ಲೆಕ ಒಂಜಿ ಪೂಕುಲೇನು ಎಂಚ ಗೋಡಿಯಾದು ದೇವೇರ ಮುಡಿಕ್ ಧಾರಣೆ ಮಲ್ಪೇರ ಅಂಚಾಕ್ಲೇನು ಮಾತಿರಲ್ಲ ಗೋಡಿಯಾದು ಸತ್ಯುಲ್ನ ಮುಡಿಕ್ ಧಾರಣೆ ಮಲ್ಪನಂಚಿತ್ತಿನ ಪೊರ್ಲ ಕಂಟದ ದೈವದ ಕಲ ಇಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಗಳು ನಮ್ಮ ಬೇರೆ ಬೇರೆ ಕ್ಷೇತ್ರದ ಬೇತೆ ಬೇತೆ ನಮ್ಮ ಒಂಜಿ ಕ್ಷೇತ್ರದ ಚಾಕಿರಿ ವರ್ಗದ ಆತ ಮಾತ್ರ ತಂದೆ ಆ ಕೊಡಿಯಟ್ ನಡಪನಂಚಿತ್ತಿನ ಕಟ್ಟು ಕ್ರಮಕುಲ್ನ ಬಗೆಟ್ ಇನ್ನಿವರೆ ಮುಟ್ಟೋ ಚರ್ಚೆ ಮಲ್ತಂದು ಬೈದ ವೀಕ್ಷಕ ಬಂಧುಗಳು ಇನಿ ಬಾರಿ ಅದ್ಭುತವಾದ ಈ ದೈವದ ಕಲಾ ಕಾರ್ಯಕ್ರಮಗಳು ನಮ್ಮ ಮಾತಿರ್ಲ ಪಾತೆರೆ ಕತೆ ಮಲ್ಪರಿ ಇಪ್ಪುನಂಚುತ್ತನ ವಿಷಯ ತುಳುನಾಡಿಡೆ ಮಸ್ತ್ ಪಿರಾಕದ ಕಾರ್ಣಿಕದ ಒಂಜಿ ಕ್ಷೇತ್ರಡು ನಡಿಬಿಟ್ಟು ಜುಮಾದಿನ ಸಾನ್ನಿಧ್ಯಲ ಒಂಜಿ ಅಂಚಿತ್ತನ ನಡಿಬಿಟ್ಟು ಕ್ಷೇತ್ರದ ಜುಮಾದಿನ ಕಾರಣಿಕದಾದ ಅವಳು ನೇಮ ನಡಾವಳಿ ನಡಪನಂಚಿತ್ತಿನ ಒಂಜಿ ವಿಶೇಷತೆದಾದ ಅಲ್ತ ಒಂಜಿ ದೈವಳ್ನ ಬರ್ಪಾಟಿಗೆ ಬೊಕ್ಕೋ ಅವಳು ಏತು ಗುತ್ತು ಬಾರಿಕೆಲುಲ್ಲ ಆ ಗುತ್ತು ಬಾರಿಕೆದ ಜವಾಬ್ದಾರಿಲುದಾದ ಅತ್ತಂಡ ಆ ನಡೆ ಟಿಪ್ಪುನಂಚಿತ್ತಿನ ಪೂರ್ವ ಪರಂಪರೆದಾದ ಒಂದೇನು ಪೂರ ನಮ್ಮ ಪಾತ್ರೆಗತೆ ಮಲ್ಪುಗ ನಮ್ಮೊಟ್ಟಿಗೆ ದೆಪ್ಪುಣಿ ಗುತ್ತಿದ ಸದಸ್ಯರಾಯನಂಚಿತ್ತನ ಗೌರವಾನ್ವಿತ ಕಿಶೋರ್ ಶೆಟ್ರಿಲ್ಲರು ತುಳುನಾಡಿಡೆ ಬಾರಿ ಪುಗರ್ತೆ ಪಡೆಯಿನಂಚಿತ್ತಿನ ಒಂಜಿ ಗುತ್ತುಲೆಡು ಒಂಜಿ ದೆಪ್ಪುಣಿ ಗುತ್ತು ನಮ್ಮ ದೆಪ್ಪುಣಿ ಗುತ್ತು ಕಿಶೋರ್ ಶೆಟ್ರಿ ವಿಶ್ವ ತುಳು ಸಮ್ಮೇಳನಡು ಬಾರಿ ಮಲ್ಲ ಮಟ್ಟಡು ಉಜಿರೆಡ್ ನಡತನಂಚುತ್ತಿನ ಧರ್ಮಸ್ಥಳದ ಧರ್ಮಾಧಿಕಾರಿಲು ನಡಪಾಯಿನಂಚುತ್ತಿನ ಒಂಜಿ ಅದ್ಭುತ ಆ ಒಂಜಿ ಸಮ್ಮೇಳನಡು ಮದಿಪುಡು ಸುರುತ್ತ ಇನಾಮು ಪಡೆಯಿನಾರು ಏರಿಕೆಂಡ ನಮ್ಮ ದೆಪ್ಪುನಿ ಗುತ್ತು ಕಿಶೋರ್ ಶೆಟ್ರಿ ತುಳುನಾಡದಾದ್ಯಂತ ದೈವದೇವರನ್ನ ಕೊಡಿಯಡಿಟ್ಟು ರಾಜನ್ ದೈವದ ಕಲಟು ಅದ್ಭುತವಾದ ಮದಿಪು ಪಾರಿ ಪಣಪುನಾರು ಆತ ಮಾತ್ರ ತಂದು ಒಂಜಿ ರೀತಿ ಉದ್ಯಮಿಲ ಅಂದು ದೈವದ ಕೊಡಿಯಡಿತ ಅಪಾರವಾಯಿನಂಚೆತ್ತನ ಜ್ಞಾನ ಇಪ್ಪುನೆತ ಒಟ್ಟಿಗೆ ನಿಷ್ಠೂರವಾದ ದೈವದ ಕಲಟ್ಟು ಸತ್ಯ ಬೊಕ್ಕೋ ನ್ಯಾಯದ ಬಗೆಟ್ಟು ಪಾತ್ರೆಗತೆ ಮಲ್ಪನಂಚೆತ್ತನ ನಮ್ಮ ದೆಪ್ಪುಣಿ ಗುತ್ತು ಕಿಶೋರ್ ಶೆಟ್ರನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಮೋಕೆಡಿ ಎತ್ಕೊಳ್ಳೋದಿಲ್ಲ ಕಿಶೋರಣ್ಣ ಮೋಕೆಡಿ ಎತ್ಕೊಳ್ಳೋದಿಲ್ಲ ಕಿಶೋರಣ್ಣ ಮಸ್ತ್ ಕ್ಷೇತ್ರಳುಲ್ಲ ಮಸ್ತ್ ದೈವಳುಲ್ಲ ತುಳುನಾಡು ಈ ದೈವಳೆಡು ಜುಮಾದಿ ಪಣಪನಂಚೆತ್ತನ ದೈವಗೂ ಒಂಜಿ ಬೇತನೇ ಸ್ಥಾನ ಖಂಡಿತ ಅಂಚಿತ್ತಿನ ಜುಮಾದಿ ಮಲ್ಲ ಕಾರ್ಣಿಕಡು ಮೆರೆಪುನಂಚಿತ್ತಿನ ಮಸ್ತ್ ಕ್ಷೇತ್ರಡು ನಡಿಬೊಟ್ಟುಲು ಒಂಜಿ ಈ ನಡಿಬೊಟ್ಟು ಪಣಪುನ ಶಬ್ದದ ಅರ್ಥದ ಐತ ಅರ್ಥನು ಪನೋಡು ನಾಡು ಇಡೀ ದೈವದ ಕಥೆನೆ ಪನೋಡಪ್ಪು ಆ ನಡಿಬೆಟ್ಟು ಪನ್ಪುಂಚುತ್ತನ ಪುದಾರಿಂಚ ಬತ್ತನ ಪನ್ಪಿನಕ್ಕೆ ಆ ದೈವದ ಹಿನ್ನೆಲೆಯನ್ನು ಪನೋಡ್ ಪೋಡಾಪುಂಡು ಈ ವರ್ಮ ಮಾಗನೆಗೆ ಬತ್ತಂಚಿತ್ತನ ಆ ದೈವ ಜುಮಾದಿ ಬಂಟೆ ಉಳ್ಳಾಲ್ ದಿನ ಭೇಟಿನ ಮಲ್ತದ್ದು ಬಿರತಿರ್ಗ ತೂನಾಗ ಈಗ ಕಾರ್ನಾಡದ ರಾಜ್ಯ ತೋಜುಂಡು ಕಾರ್ನಾಡ ರಾಜ್ಯಡು ಹರಿಹರ ದೇವರನ ಮನಮೆಚ್ಚಾದೆ ಇಂಕಿನ ಗ್ರಾಮಡು ನೆಲೆಯೂರ ಜಾಗಬೋಡು ಪಂದಕ್ಕೆ ಎನ್ನಾಗ ಹರಿಹರ ದೇವರ ಪನ್ಪೆರಿಗೆ ಎನ್ನೈಟೆ ಉರಿವುಲ್ಲಯ ಇವರ ಸತ್ಯರುಲ್ಲೇರಿ ನಿಕ್ಕುನ್ ತುಂಚಿತನ ಜಾಗಿಜ್ಜಿ ಪಂದ ಪನ್ನಾಗ ಇಂಕ ಮೂಲುಂಜಿನ ಬರಿಟೊಂಜಿ ಜಾಗಬೋಡು ಪನ್ನಾಗ ಅರ ಪನ್ಪೇರೆ ನನ್ನ ಒಂಜುಪ್ಪುನು ಬೀದಿದ ಜಾಗ ಮಾತ್ರ ಆ ನಾಗ ಬೀದಿ ಬುಡ್ತು ಬೇತೆ ನಡ ಜಾಗಿಜ್ಜಿ ಪಂದ ಆ ಬೀದಿದ ಜಾಗಡುಂತದು ಕಾರ್ನಾಡು ಬೀದಿ ಸಾನ ಪಂದ ಜುಮ್ಮದೈಟೆ ಪುರಾಪನ ಕೊರಪೆ ಅವಳು ಕಾಲಾದ ಕಟ್ಟು ವರ್ಷಾದ ಮಿಚ್ಚಿ ನಡಪುಣಂಚೆತ್ತನ ಪೊರ್ತುಡು ಅಧಿಕಾರಿ ಬೆಟ್ಟು ಗ್ರಾಮದ ಓಡಿಜಾರು ಬೊಕ್ಕ ಬಜ್ಜೈದುಗ್ಗೆ ಪನ್ಪಂಚೆತ್ತನ ಒಂಜಿ ಅಪ್ಪೆಗೆ ಅಮರ ಜೋಕುಲು ಅಕುಲು ನೇಮದ ಪುರ್ಲುನು ತೂವರೆ ಕಾರ್ನಾಡು ಬೀದಿ ಸಾನೋಗ ಬರ್ಪೇರಿ ಬೀದಿ ಸಾನೋಗ ಬತ್ತು ನೇಮದ ಪುರ್ಲುನು ತೂಪೇರಿ ಅಕಲೆಗೆ ಇಟ್ಟು ಮರ್ಯಾದೆ ತಿಕ್ಕಂದಿನಂಚೆತ್ತನ ಪೊರ್ತುಡು ಅಕುಲು ಕಡೆ ಕನ್ನಡ ಕುಡಿದುಕ್ಕ ಬಿಡ್ಪೇರಿ ಇಂಚಿತ್ತನ ದೈವ ಎಂಕಲ್ನ ರಾಜ್ಯೋಡಿತ್ತನ ಏತ್ತೊಂಜಿ ಪುರ್ಲಿತ್ತಂದು ಏತ್ತು ಕಲೆ ಕಾರ್ಮಿಕ ಎತ್ತನ ಪಂದು ಅಂತಾರವರೋಡು ಭಕ್ತಿ ಇದು ಪಿರ ತಿರುಗದ ಅಧಿಕಾರಿ ಬೆಟ್ಟು ಗ್ರಾಮಗೂ ಬತ್ತ ಪೊಗ್ಗುವೇರು ಅಧಿಕಾರಿ ಬೆಟ್ಟು ಗ್ರಾಮಗೂ ಬತ್ತ ಪೊಗ್ಗಿ ನಡೆದ ಪಕ್ಕ ಓಡಿಜಾರು ಬದುಕುವೆ ಬಜ್ಜೆ ದುಗ್ಗೆ ಮರಣ ಹೊಂದುವೇರು ಬದುಕಿಂಚಿತ್ತನ ಓಡಿಜಾರು ತನ್ನ ದಿನನಿತ್ಯದ ಕಸಬು ಮರಮೂರ್ತೆಗೆ ನಾಲದಡಿ ಉಂಬು ಚೌಟನ ಮನ್ನೆಡೆ ಮರಮೂರ್ತೆ ಮಲ್ಪುಂಚುತ್ತನ ಪೊರ್ತುಡು ತಾರಿದ ಕೊಡಿಟ್ಟು ಓಡಿಜಾರಿಗೆ ದರಿಕುಟುದು ದರ್ಶನೋಡ ಆವೇಶ ಬರ್ಪುಂಡು ಆ ಪೊರ್ತುಡು ಊರು ಸೇರುವೇರು ಒಂದು ದಾದ ಸೋಜಿಗ ಪಂದು ಎನ್ನೆನಗ ತಾರಿದ ಕೊಡಿ ಭೂಮಿಗೆ ತಾಗುಂಡು ಭೂಮಿಗೆ ತಾಗಿನ ತಾರಿದ ಕೊಡಿ ಆಕಾಶಕ್ಕೂ ಪಾರುಂಡು
ಅಕುಲು ಕೈ ಮುಗಿಯುವರೆ ಅಕಲ್ನ ಪ್ರಾರ್ಥನೆಗೆ ಅವು ಕಿಬಿ ಕೊರ್ಪುಜಿ ಮಾಯ ಅಪ್ಪಗ ಅಕುಲು ಆಲೋಚನೆ ಮಲ್ಪುವೇರು ಆ ಪೊರ್ತುಡು ಕೊಲೆಕಾಡಿ ಗುತ್ತುಡು ಜನನುಗು ಬತ್ತಂಚಿತ್ತನ ಮಹೇಂದ್ರ ಶೆಟ್ಟಿ ಪನ್ಪಿನ ಒಂಜಿ ಪುಣ್ಯಾತ್ಮೆ ಪುಣ್ಯ ಪುರುಷೆ ಪುತ್ತೂರು ಬಾಲಿಕೆದ ಮನೆತನೊಟ್ಟು ತನ್ನ ಕೈಪತ್ತಂಚಿತ್ತನ ಬೊಡಿದಿನೊಟ್ಟು ಜೀವನ ಕರ್ತೊಂದುಪ್ಪುವೇರು ಅರ ಮಲ್ಲ ಪುಣ್ಯಾತ್ಮೆ ಧರ್ಮೆತ್ತಿನಾರು ಧರ್ಮೋಡು ಮೆರೀನಾರು ಬಾರಿ ಪುದರಡಿತ್ತಿನ ಆ ವ್ಯಕ್ತಿ ಅವಳು ಆರ್ನ ಚಾವರ್ದ ಬಾಮಡು ಕಾಂತಿರಿ ಜುಮಾದಿ ಬಂಟೆ ಮೈಸಂದ ಎಪ್ಪುವೇರು ಅಡೆಗೆ ಇಡೀ ಊರು ಪೋದು ಆರ್ಡ ಪುತ್ತೂರು ಬಾಲಿಕೆದ ಮನೆತನೊಟ್ಟು ವಿಚಾರಣೆ ತೆರಿಪೌಂಡು ಎಂಕಲ್ನ ಮನ್ನಡಿಂಚೆಂಚ ಆವೊಂದುಂಡು ಈರು ಬತ್ತದ ಈಕ ರಡ್ಡುತ್ತಾರದ ಮದಿಪುಣು ಮದಿಪುಡು ಪಂದು ಆರು ಚಾವರ್ದ ಬಾಮೊಡುತ್ತನ ಚೆತ್ತನ ಕಾಂತಿರಿ ಜುಮಾದಿಗೆ ತರಣಿ ತಕ್ಕಾದು ನಾಲದಡಿ ಉಮ್ಮು ಚೌಟನ ಮನ್ನೆಡು ಬತ್ತ ಉಂತುದು ಭಕ್ತಿದ ಇದು ಪ್ರಾರ್ಥನೆ ಮಲ್ಪುವೇರು ಎಡ್ಡೆಡು ಮಿತರನಿಂಚಿತ್ತನ ಓರಿಜಾರು ಎಡ್ಡೆಡಿ ಜಪ್ಪೋಡು ದೀ ರಾಶಿ ಪಾಡಿ ಪ್ರಶ್ನೆಡಿಂಕ ಸರ್ವ ವಿಚಾರಗಳ ತೋಜಿದು ಬರೋಡು ಪಂದು ಮಹೇಂದ್ರ ಶೆಟ್ಟಿ ಪಾಲನ ಅಂತರಾಳದ ಭಕ್ತ ಪ್ರಾರ್ಥನೆಗೆ ಕಿವಿಕೊರ್ನಿಂಚಿತ್ತನ ಆ ಶಕ್ತಿ ತರೆತಿರ್ತು ಕಾರಮಿರ್ತು ಪಾರ್ದು ಚನಿಲ್ ತಲ್ಕ ಭೂಮಿಗೆ ಓಡಿಜಾರನೆ ಜಪಡಾವೆ ತಾರಿದ ಕೊಡಿನ ಭೂಮಿಗೆ ತಾಗಾವೆ ದೀನ ರಾಶಿ ಪಾಡಿ ಪ್ರಶ್ನೆಡು ಮಹೇಂದ್ರ ಶೆಟ್ಟಿ ಪಾಲಿಗೆ ತೋಜಿದು ಬರ್ಕೊಂಡು ಕಾರ್ನಾಡು ಬೀದಿ ಸಾನೋಡ್ದು ಓಡಿಜಾರ ಬಜ್ಜೆದುಗ್ಗನ ಅಂತರಾಳದ ಭಕ್ತಿಗೊಲಿದು ದೈವ ಜುಮಾದಿ ಬಂಟೆ ಬೈದೆ ನಮ್ಮಂದೆ ಬುಡಂದು ನಮ್ಮಂದೆ ಕರಿಯಂದ ಬಂದು ಆ ನಾಲದಡಿ ಉಂಬು ಚೌಟನ ಮಣ್ಣಿಡು ತಾರಿದ ತಿರ್ತು ಆಯ ಪ್ರಮಾಣ ವಾಂಚಿತ್ತನ ಒಂಜಿ ಸಾನ್ನಿಧ್ಯುಡು ಮಹೇಂದ್ರ ಶೆಟ್ಟಿ ಪಾಲು ದೈವ ಜುಮಾದಿ ಮಂಟನ ನಮ್ಮೊಂದು ಬರ್ಪೇರಿ ಓಡಿಜಾರೆಡ ಐತ ಪೂಜಾ ಪುರಸ್ಕಾರನ ಕರ್ಪಾವೇರಿ ಆ ಪೊರ್ತುಡು ವರ್ಮ ಮಾಗನೆಡು ಬಾರಿ ಒಂಜಿ ಪುದರ ಪಡೆ ನಿಂಚಿತ್ತನ ಗದರ್ದ ಮಣ್ಣು ಪುದರ್ದ ಇಲ್ಲು ಪುತ್ತೂರ ಭಾವದ ಇಲ್ಲು ಪುತ್ತೂರ ಭಾವದ ಇಲ್ಲಡು ಗಡಿಯಾನನ್ನ ಅಕಲೇನು ಬಾಂದರ್ಲ ಪಂದಲೆಪ್ಪೇರು ಬೇತ ಕಡೆಟ್ಟು ಗಡಿಯಂಡ ಗುತ್ತಿನಾರಂದು ಅನ್ಪೇರು ಅವಳು ಬಾಂದರ್ಲು ಪಂದಲೆಪ್ಪೇರು ಬಾರಿ ಇನ್ನಲೆತ್ತಿನ ಚಿತ್ತನ ಒಂಜಿ ಮನೆತನ ಬಾರಿ ಪುದರ್ ಒರಿ ಉಳ್ಳ ಐವರಿ ಸತ್ತೆಲೆತ್ತಿನ ಚಿತ್ತನ ಮನೆತನ ಅಗೋಲಿ ಮಂಜನ್ನೇ ಇತ್ತಿನ ಚಿತ್ತನ ಇಲ್ಲವು ಅವಳು ಧರ್ಮನೇಮಗು ದಿನನಿಶ್ಚಿತ ಆಪುಂಡು ದಿನನಿಶ್ಚಿತ ಅದು ಕರ್ನೀರದ ಜಾರಂದಾಯನ ಬಂಡಾರಡೆಗೆ ಬರ್ಪುಂಡು ಬರ್ಪುಂಚುತ್ತನ ಪೊರ್ತುಡು ದುಮ್ನ್ಯಾನದ ದಿನೊಟ್ಟು ಪುತ್ತೂರ ಬಾಲಿಕೆದ ಮನೆತನೊಟ್ಟು ಪಾಸಿಡ್ ಪರಿಣಾಮ ಮಾಡುತ್ತಿನ ಮಹೇಂದ್ರ ಶೆಟ್ಟಿ ಪಾಲಿಗೆ ಈ ದೈವ ಜುಮಾದಿ ಕನೊಟ್ಟು ಬತ್ತವನ್ಪೆ ಪುತ್ತೂರು ಭಾವದ ಕುಟುಂಬಕ್ಕೆರಡ ಪೋದು ಪನ್ನೆ ಬಾಂದರ್ಲೆಡ ಎನ್ನ ಜುಮಾದಿನ ನಂಬುದುಂಜುಗೊಂಡೆ ಪೇರು ಕೊರುಡೊಂದು ಪನ್ಲೆ ಆರೈಟ್ ಧಿಕ್ಕಾರ ಮಲ್ತಿರಂದಾಂಡೆ ಎನ್ನ ಕಲೆ ಕಾರ್ಮಿಕನೇ ಐಟ ತೋಪಾವೆ ಅಂದು ಪನ್ಪೆ ಮೇರೆ ಪಾಸಿಡ್ ಪರಿಣಾಮ ಮಾಡಲು ಅಕ್ಕಣಿಂಚಿನ ಮಹೇಂದ್ರ ಶೆಟ್ಟಿ ಪಾಲು ಒಂದು ದಾದ ಸೋಜಿಗ ಪಂದೆನ್ನಗ ಪುತ್ತೂರು ಬಾಲಿಕೆದ ಜಾಲ ಮುಂದೆಲ್ಡಾರೆಗೆ ಅಗ್ನಿದ ರೂಪುಡು ಜುಮಾದಿ ತೋಜಿದು ಬರ್ಪೆ ಒಂದು ಸತ್ಯ ಪನ್ಪಿನಾರೆ ಮನವರಿಕೆ ಆಪುಂಡು ಸೂರ್ಯೋದಯ ಆಪಿನ ಚಿತ್ತನ ಪೊರ್ತುನಾರ ಕಾಪುವೇರಿ ಕಾಂಡೆ ಪುತ್ತೂರ ಭಾವದ ಮನೆತನಗೂ ಪೋಪೇರಿ ಬಾಂದರ್ಲೆಡ ಆ ಧರ್ಮನೇಮದ ಸಮಕ್ಷಮುಡು ವಿಚಾರಣೆ ತೆರಿಪಾವೇರಿ ದೈವ ಜುಮಾದಿ ಇಂಚಿಂಚಿನ ಪಾತೆರ ರಾತ್ರಣಿಗ ಕನೊಟ್ಟು ಬತ್ತು ಪಂತೆ ಒಂಜುಗಂಡೆ ಪೇರೆ ಆಗಿ ಈರ್ನ ಮನೆತನೊಟ್ಟು ಕುರ್ಲೆ ಪಂದು ಐಕ್ ಬಾಂದರ್ಲು ಕಿಸಕ್ಕನೆ ತೆಲುಪುವೇರಿ ತೆಲಿತು ಬನ್ಪೇರು ನಿನ್ನ ಬಿರುವ ಬೂತಗು ಕಾಟು ಮನೆ ವಂಚ ಪಾರ್ದು ಪುತ್ರ ಬಾವಡು ಮಣ್ಣಿಡು ನಂಬರ ಸಾಧ್ಯಜ್ಜಿ ಎನ್ನಡ ಒರಿಯುಳ್ಳ ಎವಿರ ಸತ್ಯಲುಲ್ಲೇರಿ ಬಂದು ಮಹೇಂದ್ರ ಶೆಟ್ಟಿ ಪಾಲು ಆ ಪಾತೆರನು ಕೇಂದ್ರ ಬೇಜರಡಿ ಪುತ್ತೂರು ಬಾಲಿಕದ ಮನೆತನಗೂ ಪಿರತಿರುಗಿದು ಬರ್ಪೇರಿ ಕಡೆ ಕಣ್ಣೆಡು ಕುಡಿದುಕ ಬಿಡ್ಪೇರಿ ಜುಮಾದಿಯನ್ನ ಮರ್ಯಾದಿ ಪೋಂಡತ್ತಾ ಬಂದು ಆ ಪೊರ್ತುಡು ಪುತ್ತೂರ ಭಾವದ ಮನೆತನೊಟ್ಟು ಈ ಜುಮಾದಿ ಕಲೆ ಕಾರ್ಮಿಕ ತೋಪೌಂಡು ಕಡೇರೆ ಕುಳ್ಳದಿನ ಚಿತ್ತನ ಪೊಂಜೋಲು ಮರ ಕಟ್ಟುವೇರಿ ಗಿಡ್ದಿರ್ಲು ಮರಳು ಪತ್ತದ ಬಲ್ಪುವ ತುಟಿಲ್ದ ಬಾಲೆಲು ನುರೆ ಕಕ್ಕುವ ಬಾಂದರ್ಲೆನ ತಿಲ್ದಿನ ಚಿತ್ತನ ಬಾಂದರ್ಲೆನ ಕಡೆ ಕಣ್ಣೆಡು ಕುಡಿದುಕ ಬಡ್ಪುಡು ಜಾರಂದಾಯಡ ವಿಮರ್ಶ ಮಲ್ಪೇರಿ ದಾದಾಂಡಿ ಜಾರಂದಾಯ ಪಂದು ಆ ಪೊರ್ತುಡು ಜಾರಂದಾಯ ಪನ್ಪೆ ಅಧಿಕಾರಿ ಬಿಟ್ಟು ಗ್ರಾಮಗೂ ದೈವ ಜುಮಾದಿ ಬಂಟೆ ವೈದೆ ಈರಾಯನ ಧಿಕ್ಕಾರ ಮಲ್ತಾರೆ ಮಹೇಂದ್ರ ಶೆಟ್ಟಿ ಪಾಲನ ಕಣ್ಣೆಡು ಕಣೆ ದುಃಖ ಬತ್ತಂಡು ಈರ್ನ ಕಡೆ ಕಣ್ಣೆಡು ಕುಡಿದುಕ್ಕೋ ನೈ ಬುಡ್ಪಾಯೆ ఆయన పుత్తురు బావద మನೆతనకు లెత్తది ఉంజుగండే పేరును కుర్లే పనిపిన భాషని జారందాయ కర్నీర జారందాయ కొరపే ಆ ಪುರ್ತುಡು ಪುತ್ರ ಭಾವದ ಬಾಂದರ್ಲು ಆರ್ನ ಕುಟುಂಬದಕ್ಕುಲ್ಲ ಒಟ್ಟಾದು ಪುತ್ತೂರು ಬಾಲಿಕದ ಮನೆತನಕು ಬರ್ಪೇರು ಮನೆತನಕು ಬತ್ತದು ಮಹೇಂದ್ರ ಶೆಟ್ಟಿ ಪಾಲ್ಡ ತಪ್ಪುನು ನಟದು ನಿನ್ನ ದೈವನು ಪತ್ತೊಂದು ಬಲ ಉಂಜುಗಂಡೆ ಪೇರಿಂಕಲು ಪುತ್ರ ಭಾವದ ಕುಟುಂಬದ ತನಮದ್ಯುಡು ಕೊರಪ ಅಂದ ಬನ್ಪೇರು ಅದಾಗ ಮಹೇಂದ್ರ ಶೆಟ್ಟಿ ಪಾಲ್ ಕೇನುವೇರು ಕೋಡದ ದಿನುಟಿ ಎನ್ನ ಮರ್ಯಾದೆಗೆ ಐಟ ಕೊರೆತ ಬೈದನು ಜುಮಾದಿ ಯಾನ್ ಇಂಚ ಆ ಮನ್ನಗೆ ಪೋಡು ಬಂದು ಅದಾಗ ಓಡಿಜಾರಿಗೆ ದರಿಕುಟ್ಟುದು ದರ್ಶನ ಬರ್ಪುಂಡು ಕೋಡದ ದಿನುಟೀರ್ನ ಮರ್ಯಾದೆ ಗೌರವಗೂ ಕೊರೆತ ಬೈದನು ನಾಂಡಲ ಪುತ್ತೂರ ಭಾವದ ಮನೆತನಕು ಪೋದು ಉಂಜುಗಂಡೆ ಪೇರಿಗೆ ಯಾನ ಅಸ್ತನು ಕೊಡ್ದು ಪಿರತಿರ್ಗದು ಯಾನು ಅಧಿಕಾರಿ ಬೆಟ್ಟುಗು ಗ್ರಾಮಗೂ ಬತ್ತದ ರಾಜ್ಯನ್ ದೈವಾದಿ ನಿಲಯ ಪಿಂಚತ್ತನ ಪೊರ್ತುಂಡು ಆ ಪೊರ್ತುಡು ಈರ್ನಲ ಓಡಿಜಾರ್ನಲ ಪುರಾಪುನು ಸೂರ್ಯಚಂದ್ರ ಇತ್ತಿನಾಥ್ ಕಾಲ ಮುಟ್ಟ ಮೆರೆಪವೆ ನಿಕಲಿನ ಕೀರ್ತದ ಪತಾಕಿಡಿಯಾನು ಕುಲ್ಲಾಯ ಪನ್ಪಿಂಚತ್ತನ ಭಾಷೆನ ಕೊರಪೆ ಅವೇ ಪ್ರಕಾರ ಮಹೇಂದ್ರ ಶೆಟ್ಟಿ ಪಾಲೆ ಓಡಿಜಾರಿನ ತರೆಕ್ ತರೆಪದ ಬಿರಿಕೆ ಬಿರಬದ ಮಲ್ತೊಂದು ಬಂಡಾರನು ಪುತ್ರ ಭಾವದ ಮನೆತನಗೂ ಪತ್ತೊಂದು ಪೋಪೇರು ಪತಂ ಪೋಪುದು ಪುತ್ರ ಭಾವದ ಜಾಲ ಮುಂದೆಲಿಗೆ ಬಣ್ಣಗ ಓಡಿಜಾರಿಗೆ ದರಿಕುಟ್ಟುದು ದರ್ಶನ ಬರ್ಪುಂಡು ಅದಾಗ ಬಾಂದರ್ಲ ಕೇನುವೇರು ದಾದ ಜುಮಾದಿಯ ಪಂದು ಕೇನುವೇರು ಆ ಪೊರ್ತುಡು ಜುಮಾದಿ ಬನ್ಪೆ ಇಂಕ ಉಳ್ಳಯನ ಬಲತ ಮರಿಗಿಲ್ದ ಸಾನ್ನಿಧ್ಯ ಬೋಡು ಪಂದು ಕೇನುವೆ
ತುಳುನಾಡದ ಕಟ್ಟಡು ದೈವಾಲಯದ ಇತಿಹಾಸೋಡು ಉಳ್ಳಯನ ಬಲತ ಮರಿಗಿಲ್ಡೆ ಸಾನ್ನಿಧ್ಯನು ಪಡೆತನ ಚಿತ್ರ ಒಂಜಿ ದೈವ ಜುಮಾದಿತ್ತೆ ಅಂದ ಅವು ಪುತ್ರಭಾವದ ಮನೆತನೊಟ್ಟು ಅವಳು ಸಾನ್ನಿಧ್ಯನು ಕೊರ್ಪೇರು ಆ ಪುತ್ರಭಾವದ ಕಲೆಗೆ ಆಯಂಜಿ ಭಾಷೆನು ಕೊರ್ಪೆ ಇನಿ ಮುಟ್ಟ ನಿಕಲೆಗೆ ಅಧಿಕಾರದ ಪಟ್ಟುಡು ಉರಿ ಉಳ್ಳೆಯ ಧರ್ಮ ದೈವಲು ಕಾಂತಿರಿ ಜುಮಾದಿತ್ತೆ ಅಂದಾಂಡಲ ಇನಿರ್ದ ಬೊಕ್ಕ ಪುತ್ರಭಾವದ ಸರ್ವಾಧಿಕಾರಲ ಇಂಕು ಜುಮಾದಿಗೆಂದು ಪನ್ಪುಂಚೊತ್ತನ ಭಾಷೆನು ಕೊರ್ಪೆ ಕುಟುಂಬದ ತನುಮಧ್ಯದ ದೈವಾದ ಪೊಗ್ಗುದು ರಾಜ್ಯನ್ ದೈವಾದ ಪಿರ ತಿರುಗದು ಬಣ್ಣಗಾಯಗೆ ತಿಂಗೋಲೆದ ಒಂಜಿ ಸಂಪುದ ಕಾಡು ತಿಕ್ಕೊಂಡು ತಿಂಗೋಲೆದ ಆ ನಾಗನೆಡಿಕೆ ಸರಿಸಮಾನವಾಂಚಿತ್ತನ ತಿಂಗೋಲೆದ ಮನೆಡು ಬ್ರಹ್ಮ್ಯರ್ನ ನಾಲದಡಿತ ಬ್ರಹ್ಮ್ಯರ್ನ ಮನಮೆಚ್ಚ ಒಂದು ತಿಂಗೋಲೆದ ಸಂಪುದ ಕಾಡಿಡ ಬರ್ತದೆ ಉಂತುನಾಗ ಅವಳು ಒಂಜಿ ಅಧಿಕಾರದ ಪಟ್ಟುಡು ಒಂಜಿ ಪಂಜುರ್ಲಿಪ್ಪೆ ಆ ಪಂಜುರ್ಲಿಡ ಪನ್ಪೆ ಇಂಕ ಅಧಿಕಾರಿ ಬೆಟ್ಟು ಗ್ರಾಮಡು ಯಾನ ಅಧಿಕಾರದ ದೈವಾದ ಕೊನೆಯೂರುಡು ಪನ್ಪಣ ಆಸೆ ಉಂಡು ಅಂಡ ಅತಿಕಾಯಿ ಪನ್ಪುಚ್ಚೊತ್ತನ ಜೈನೇರ ಆಡಳಿತ ಮಲ್ತೊಂದುಲೇರು ಅಕಲ್ನೆರ್ದು ಕೈರ್ದು ಇಂಕ ಅಧಿಕಾರನು ಇದೆಪ್ಪಾದ ಕುರುಡು ಒಂದು ಪನ್ಪೆ ಅದಾಗ ಈತ ಮಲ್ಪ ಎನ್ನಾಂಡ ಇಂಕದಾದೊಂಡು ಪಂದ ಪಂಜುರ್ಲಿಕ್ಕೆ ಏನುಂಚೊತ್ತನ ಪೊರ್ತುಡು ಈತ ಮಲ್ಪ ಎನ್ನಾಂಡ ಐಂದಾಲು ಪನ್ಪುಂಚೊತ್ತನ ತೀರ್ಮಾನವನ್ನು ಮಲ್ಪಾವೆ ಇಂಕ ಐಂದಾಲಿಗೆ ಸಂಬಂಧಪಡಿನ ಕಳ್ಳ ನಿನ್ನ ಕಟ್ಲಿನ ಕಡಪಾವೆ ನಿನ್ನ ರಾಜ್ಯನ್ ದೈವಾದ ಗುಡಿಗೋಪುರೋಡು ನಿನ್ನ ಮೆರೆಪಾವೆ ಈ ಇಂಕ ಸಂಬಂಧಪಡಿನ ಚಿತ್ತನ ದೈವ ಅಂದು ಪನ್ಪಾವೆ ನಿಕ್ಕ 10 ಮಂದಿ ಪಂಜುರ್ಲಿ ಪನ್ಪುಂಚುತ್ತನ ಪುರಾಪುಣ ಕೊರಪೆ ಪಂದು ಐಂದಾಲು ಪನ್ಪುಂಚುತ್ತನ ತೀರ್ಮಾನವನ್ನು ಐಟೆ ಮಲ್ಪದು ಐಕ್ ಸಂಬಂಧಪಡಿನ ಚಿತ್ತನ ಐನಿ ಜಾಗ ಮೈನ್ ಶೆಟ್ಟಿ ಪಾಲನ ಸಮಕ್ಷಮುಡ ಐನಿ ಜಾಗನ ಐ ನಿರ್ಣಯ ಮಲ್ಪೆ ಒಂಜಿ ತಿಂಗೋಲದ ಇಲ್ಲಿ ಐದು ಬಕ್ಕ ಪುತ್ತೂರು ಮುಡ ಇಲ್ಲಿ ನಾಲದಡಿ ಚೌಟರೆ ಇಲ್ಲಿ ಸಾಣದ ಇಲ್ಲಿ ಈ ಐನಿ ಜಾಗನ ಐಟೆ ನಿರ್ಣಯ ಮಲ್ಪ ಅದು ಆ 10 ಮಂದಿ ಪಂಜುರ್ಲಿಗೆ ಅಧಿಕಾರನು ಕೊರ್ದು ಅಧಿಕಾರಿ ಪನ್ಪುಚ್ಚುತ್ತನ ಜೈನನ ಅತ ಮಲ್ಪಾದು ಅಧಿಕಾರಿ ಬಿಟ್ಟು ಗ್ರಾಮುಡು ಪಾಲೇರ್ದು ಪಡ್ಡೈ ತೋಡೂರ್ದು ಮುಡೈ ನಡು ಜಾಗನು ನಡಿಬಿಟ್ಟು ಒಂದು ಪನ್ಪಾದು ಐಟೆ ಜುಮಾದಿ ಬಂಟೆ ಕುಣಿಯೂರುವಿರು ಐದು ಬೊಕ್ಕ ಇಂಕ್ ನನ್ನ ರಾಜ್ಯನ್ ದೈವ ಅವಡು ನನ್ನ ನನಾತ್ ಜಾಗಲು ಬೋಡು ಪನ್ಪಿನ ಇಚ್ಚೆಡು 14 ಜಾಗಲಿನ ನಿರ್ಣಯ ಮಲ್ಪೆ ಐಟ್ ಇಂಕ ಮೂಕುಕು ಮುತ್ತೆಸ್ತೆ ಮದುಕು ಮಧ್ಯಸ್ಥೆ ಮಾಯುಗು ಮದ್ಮಾಲ ಬೋಡು ಪಂದು ಗಡಿಪತ್ತಿನ ಬಾರಗೇರ್ನ ತೀರ್ಮಾನ ಆವಡು ಪಂದು ತೂನಾಗ ವಾಸ್ತುಕು ಸಮಾನ ಆದ ಆಯ ಪ್ರಮಾಣ ವಾಂಚಿತ್ರ ಒಂಜಿ ಗದರ್ದ ಇಲ್ಲ ದೆಪ್ಪುನಿಗುತ್ತದ ಮಣ್ಣನ್ನು ತೂಪಿರು ದೆಪ್ಪುನಿತುದ ಮಣ್ಣಿಗೆ ಬಲತ ಕಾರ್ಪಾರದ ಪೊಗ್ಗುದು ದೆಪ್ಪುನಿಗುತ್ತದ ಮಣ್ಣು ಇಂಕ ಗಡಿಪತ್ತಂಚಿತ್ತನ ಬಾರಗನ ತೀರ್ಮಾನ ಅಂದ ಪನ್ಪವೇರು ಐದು ಬೊಕ್ಕ ಬಟಾರದಿಲ್ಲಿ ಅನ್ನ ಬಂಡಾರದಿಲ್ಲಿ ಪನ್ಪುಂಚುತ್ತನ ತೀರ್ಮಾನವನ್ನು ಪನ್ಪಾದೆ ನಡಿಕೊಪ್ಪಲ ಎನ್ನ ಅವು ರಾಮದೇವರನ ಪೂತ್ತ ಬಿತ್ತಲೆಂದು ನಿರ್ಣಯ ದೀಪ ಒಂದು 14 ಜಾಗಲಿನ ಒಟ್ಟು ಮಲ್ಪದೆ ಅಧಿಕಾರದ ಪಟ್ಟೊಡು ಮೆರವೆ ಅದಾಗ ಮೈನ್ ಶೆಟ್ಟಿ ಪಾಲಿಗೆ ಪ್ರಾಯ ಒಂದು ಬರ್ಪುಂಡು ಆರೆ ಜುಮಾದಿಲ ಬತ್ತದು ಬುಲ್ಪುಯರೆ ಇಂಕ ಪ್ರಾಯ ಅಂಡು ಜುಮಾದೆ ನನಯಾನೆ ನಿನ್ನ ಜಾಗಕ್ಕೆ ಬರ್ಪಿನ ಪರಿಸ್ಥಿತಿ ಇಜ್ಜಿ ಜುಮಾದಿ ಎಂದು ಪನ್ಪೇರೆ ಅದಾಗ ಜುಮಾದಿ ಪನ್ಪೆ ಇನಿರ್ದು ಮಿತ್ತೀರು ಬರ್ಪಿನ ಬೊಡ್ಚಿ ಈರ್ನ ಪುತ್ತೂರು ಬಾಲಿಕೆದ ಮನೆತನುಟು ಕಾಂತಿರು ಜುಮಾದಿ ಅಧಿಕಾರದ ಪಟ್ಟೋಡಿತ್ತೆಂದಾಂಡಲ ಯಾನ ಬಲತಕಾರಪಾರದ ಪುತ್ತೂರು ಬಾಲಿಕೆದ ಮನೆತನಕ್ಕೂ ಪೊಗ್ಗುವೆ ಇನಿರ್ದು ಮಿತ್ತು ಪುತ್ತೂರು ಬಾಲಿಕೆದ ಕುಟುಂಬದಕ್ಕೂ ಯಾನ ಸರ್ವಾಧಿಕಾರದ ದೈವ ಏನ ನಿನ್ಕುಲೈಟ್ ನಂಬುದು ಆರಾಧನೆ ಮಲ್ತೊಂದು ಬಲೆ ಈರ್ನ ಅಂತ್ಯೊರ್ದ ಬೊಕ್ಕ ಈರ್ನಲ ಈರ್ನ ಕೈಪತ್ತಂಚುತ್ತನ ಧರ್ಮಪತ್ನಿನ ಪ್ರತಿರೂಪುಣು ಎನ ಮನೆ ಮಂಚೋಡು ದೀಪವನ್ವೆ ಈರ್ನಲ ಓಡಿಜಾರ್ನಲ ಪುರಾಪುಣು ಪಡಂದೆ ನಿಕಲ್ನ ಪ್ರತಿರೂಪುಣು ತೂವಂದೆ ಪತಿಮಾನೆಚ್ಚಿರಡಾವಡು ನಡುಮಾನೆಚ್ಚಿರಡಾವಡು ನೇಮದೆಚ್ಚಿರಡಾವಡು ನಡಿಬೆಟ್ಟುದ ಮನ್ನಡಿ ಯಾನ 14ಗಳಿಗೆ ಪರಿಪೂರ್ಣ ಅಪ್ಪುಜಿ ಒಂದು ಸೂರ್ಯಚಂದ್ರ ಇತ್ತಿನಾಥ್ ಕಾಲ ಮುಟ್ಟ ಸತ್ಯ ನಿಕಲ್ನ ಪುರಾಪುನು ಪನೋಡು ಈ ಕಥೆನ ಪನ್ನನ್ನಾಂಡ ಮಾತ್ರ ಯಾನ 14ಗಳಿಗೆ ಪರಿಪೂರ್ಣ ಆಪಿನ ಪನ್ಪುಂಚತ್ತನ ಭಾಷೆನೆ ಮೈನ್ ಶೆಟ್ಟಿ ಪಾಲಿಗೆ ಕೊಡ್ದು ಪುತ್ತೂರು ಬಾಲಿಕೆದ ಮನೆತನಗೂ ಪೋದು ಕಾಂತಿರಿ ಜುಮದ ಮನೆತ ಮರಗಿಡ್ ದೈವ ಜುಮಾದಿ ಆದ ಮೆರೆಯೊಂದು ಬರ್ಪೆ ಐದು ಬೊಕ್ಕ ಒರಮ ಮಾಗೆ ನಡೆ ಉಳ್ಳಾಲಿಗೆ ಜಲಕದ ಬಳಿಯಿಂದಾಂಡ ನಡಿಬೆಟ್ಟುಡು ದೈವ ಜುಮಾದಿಗೆ ಉಂಜಿ ಸುತ್ತುದ ಪಿರಿವದ ಬಳಿಯಿಂದ ಪನ್ಪಾವೆ ಐದು ಬೊಕ್ಕ ಮೈನ್ ಶೆಟ್ಟಿ ಪಾಲೆ ದೈವಾದಿನ ರಾಯನೇರ್ದು ಬೊಕ್ಕ ಆರ್ನ ಬೊಡಿದಿನಲ ಪ್ರತಿರೂಪಣು ಈ ಜುಮಾದಿನ ಮನೆ ಮಂಚೋಡು ಬುಳ್ಳಿ ಬಂಗಾರದ ಪ್ರತಿರೂಪಣು ಆ ಜುಮಾದಿನ ಮನೆ ಮಂಚೋಡು ದೀಪಾವಳಿ ಇನಿಕಲ ಆ ಪ್ರತಿರೂಪ ನಡಿಬೆಟ್ಟುದ ಜುಮಾದಿನ ಮಂಚೋಡು ಕಣನ ಬೊಡಿದಿನ ಒಂಜಿ ಪ್ರತಿರೂಪ ದೈವಾಲಯದ ಕಟ್ಲೆಡಿತ್ತು ನಾಂಡ ಅವು ನಡಿಬೆಟ್ಟುದ ಜುಮಾದಿನವಳು ಮಾತ್ರ ಇನಿಲ ಓಡಿಜಾರ್ನಲ ಆ ಮೈನ್ ಶೆಟ್ಟಿ ಪಾಲನಲ ಪುರಾಪುಣ್ ಪನಂದೆ ಅಕಲ್ನ ಪ್ರತಿರೂಪಣು ತೂವಂದೆ ಅವಳು ದೈವ ಮೀಟು ಬರ್ಪುಜಿ ಒಂದು ಸತ್ಯ ಅಂಚಿತ್ತಿನ ಶಕ್ತಿ ಪಡೆ ನಿಂಚಿತ್ತಿನ ನಡಿಬೆಟ್ಟುದ ಜುಮಾದಿ 14 ಜಾಗಲಿನ ಒಟ್ಟು ಮಲ್ತದ್ದು ರಾಜ್ಯನ್ ದೈವಾದ ಮೆರೆಯೊಂದು ಬರೋಂದು ಪಿಂಚಿತ್ತಿನ ಒಂಜಿ ಕತೆ ಜುಮಾದಿನ ದೈವ ಒಂಜಿ ಬಾರಿ ಪೊರಡು ಮಧು ಬಂಡಿನಲ್ಕ ಪೂರ್ತಿ ಕಥೆನ ಸುರುಡ್ದು ಅಕೇರಿವರೆ ಮುಟ್ಟ ಭಾರಿ ಪೊರ್ಲುಡು ತೆರಿಪಾಯರು ಕಿಶೋರಣ್ಣ ನಡು ಟೋಲ ಪ್ರಶ್ನೆ ಮಲ್ಪೇರ್ನ ಇಜ್ಜಿ ಅಂಚ ಏನ ಅದ್ಭುತವಾದ ಇರು ಕೊರಿಯರ್ ಇತ್ತೆ ಮೂಲು ಎರಡು ಮೂಜಿ ಪ್ರಶ್ನೆ ಜನಕ್ಲೆಗ್ ನಮ್ಮ ಜನಕ್ಲೆಗ್ ತೆರಿಪಾಯರೆ ಬಡದು ನಮ್ಮ ಕೇಂದ್ರಂಡು ಇತ್ತೆ ನಮಕ್ ಮಹಿಂದ ಶೆಟ್ಟಿವಾಲ್ ನಡೆ ಓಡಿಜಾರು ತೊಡಗಿನಂಚತ್ತನ ಸಂದರ್ಭಡು
ದರಿ ಕುಟ್ಟುದರ್ಥ ತಾರಿದು ಕೊಡುತ್ತೊಳಗಿನ ಸಂದರ್ಭಗಳು ಮಹಿಂದ ಶೆಟ್ಟಿವಾಲ್ ನಡೆ ಜನ ಬರ್ಪನೆ ಅಂತ ಊರ್ದಕ್ಕೂ ಬರ್ತಾರೆ ಆ ಹಿಡಿದು ಮಹಿಂದ ಶೆಟ್ಟಿವಾಲ್ನವಳು ದೈವೆಜ್ಜ ಕಾಂತಿರ್ ಜುಮಾದಿ ಮಹಿಂದ ಶೆಟ್ಟಿವಾಲ್ನವಳು ಮಹಿಂದ ಶೆಟ್ಟಿಪಾಲೆ ಕೊಲೆಕಾಡಿ ಗುತ್ತುಡು ಜನನುಗು ಬತ್ತಿನಾರೆ ಐದು ಬಕ್ಕ ಕೊಲೆಕಾಡಿ ಗುತ್ತುನಾರೆ ಬುಡ್ದು ಪುತ್ತೂರು ಬಾಲಿಕೆದ ಮನೆತನೊಟ್ಟು ಆರ್ನ ಬಡಿದಿನೊಟ್ಟು ಆರ ಜೀವನ ಮಲ್ತೊಂದುಪ್ಪೇರು ಆ ಪುತ್ತೂರು ಬಾಲಿಕೆದ ಧರ್ಮ ಚಾವಡಿಡು ಮೈಸಂದಾಯಿಲ ಕಾಂತಿರ್ ಜುಮಾದಿ ಬಂಟೆಲ್ಲ ಅಧಿಕಾರದ ಪಟ್ಟುಡು ಮೆರಿಯೊಂದುಪ್ಪೇರು ಅಡೆಗೆ ಜುಮಾದಿ ಅಕೇರಿಗೆ ಬರ್ಪನೆ ಅಕೇರಿಗೆ ಅರೆಗೆ ತನಕ ಪ್ರಾಯಾಂಡಿ ನನಗೆ ಒಳ್ಳೆ ಪೋಯರ ಸಾಧ್ಯತೆ ಈರು ಬರ್ಪಿನ ಹೊಡ್ಚಿ ಯಾನ ಬರ್ಪೆ ಈ ಜುಮಾದಿ ಅವಳು ಪೋದು ಕಾಂತಿರ್ ಜುಮಾದಿನ ಬಲತ ಮರಿಗೆ ಸಾನ್ನಿಧ್ಯ ಪಡೆಯುವೆ ಇತ ನಡಿಬುಟ್ಟು ಜುಮಾದಿ ನಡಿಬುಟ್ಟು ಜುಮಾದಿಗೆ ಇತ್ತೆ ಕೆಲವು ಮಾಗಣೆ ಗ್ರಾಮ ಇಂಚಪುರ ಕ್ರಮ ನಡಿಬುಟ್ಟು ಜುಮಾದಿಗೆ ಎತ್ತು ಗ್ರಾಮ ಎತ್ತು ಮಾಗಣೆ ಅಧಿಕಾರಿ ಬಿಟ್ಟು ಗ್ರಾಮ ಪೂರ್ತಿ ಒಂಜಿ ಅತಿ ಗ್ರಾಮ ಮಾತ್ರ ಒಂಜಿ ಗ್ರಾಮುಡು ಆತ ಮೈ ಮೇಡ ಮೇಲೆ ಒಂಜಿ ಗ್ರಾಮದ ಎತ್ತು ಬಾರಿ ಒಂಜಿ ವಿಶೇಷತೆ ಏನ ಪಂಡ ನನ್ನ ಈ 14 ಜಾಗ ನೀನ ಪಂಡನ 14 ಜಾಗಡ್ಲ ಪ್ರತಿ ಒಂಜಿ ಮನೆತದಕ್ಕುಲ್ಲ ಬಾರಿ ಶ್ರೀಮಂತಿಕದ ಮನೆತನಗಿದ ಈ ಜುಮಾದಿನೇ ಬಾರಿ ಪೊರ್ಲುಡು ತೂಪೇರ್ ಅಕಲಿಗೆ ಜುಮಾದಿರ್ದು ಮಿತ್ತು ಊಲೆಚ್ಚಿ ಇನಿ ಐಕ ಮಸ್ತ್ ಉದಾಹರಣೆಯನ್ನು ಕೊರಳಿ ಇನಿ ಒಂಜಿ ಕೆಬಿ ಕೋಟೆ ಅಂಡ್ರ ಪನ್ಪಿನಾರು ಬೊಂಬೆಡುಲ್ಲೇರು ಆರ್ಲ ಈ ಜುಮಾದಿನ ಐಟೆ ನಂಬುದೇರು ಆರ್ನ ಜೋಕುಲು ಲೇರಿ ಆರ್ ಕೆಬಿ ಕೋಟೆ ಅಂಡ್ರ ನಿಧಾನಕ್ಕೆ ಆರ್ನ ಜೋಕುಲು ಲೇರು ಅಕ್ಕುಲು ಜುಮಾದಿ ಪಂಡ ಅಕಲ್ನ ಕನ್ನಡಿ ನೀರು ಬರ್ಪುಂಡು ಇನಿಕಲ ಮಾರ್ಚ್ 14 ನೇಮದಾನಿ ಅಕಲ್ನ ಇಡೀ ಸಂಸಾರ ಬತ್ತದ ನೇಮೋಡು ಭಾಗಿಯಾಪುಂಡು ಅಕ್ಕಲಿರ್ದು ಈನ ತೀರುಂಡು ಅವೇನ ಅಕ್ಕಲು ಕೊರ್ಪೇರು ಜುಮಾದಿ ಈನ ಕೇಂಡಲ್ ಅಕ್ಕಲು ಇನಿ ಮುಟ್ಟಕ್ಕಲು ಇಜ್ಜಿಂದ ಪಂತಿನ ಅಕ್ಕಲು ಅತ್ತ ಒಂದು ಇಂಕುಲು ತೂತಿನ ಗ್ಯಾಸ್ ಸುದ್ದಿಲತ್ತು ಇಂಕುಲು ಒಂದು ತೂತಿನ ಆತ್ ಮೋಕೆ ಈ ಪುತ್ತೂರು ಬಾಲಿಕೆದ ಸಂಸಾರ ಐಟೆ ವಿಜಿತನ್ಯ ಬಂದುಲ್ಲೇರಿತ್ತೆ ಬೊಂಬೇಡು ಅಕ್ಕಲು ಮಲ್ಲ ಉದ್ಯಮಿನ ಅಕ್ಕಲು ಅಕ್ಕುಲ್ಲ ಇನಿ ಪೂರ ಇಡೀ ಸಂಸಾರ ಪೂರ ಬತ್ತದ ನೇಮೋಡು ಭಾಗಿ ಹಾಕೊಂಡು ಐದು ಬಕ್ಕೊಂಜಿ ಗೌರವ ಸ್ಥಾನೋಡು ಪುತ್ರ ಬಾವುಲ ಬಕ್ಕ ಪನಿಕೆರೆಲ್ಲ ಪನ್ನುಂಡು ಒಂಜಿ ಕೊಂಕನೇರ ಅಕ್ಕಲು ಪನಿಕೆರೆ ಇಲ್ಲದ ಈ ಬಂಡಾರ ಜಪ್ಪಿ ತಂಬಿಲ ಅಕ್ಕಲ ಮನೆತ ನೋಡ್ದ ಅಪ್ಪನಂಚತ್ತನ ತಂಬಿಲ ಅಳು ಸೆಸಪ್ಪ ಪ್ರಭುಗಳು ಇತ್ತೇರು ಆರು ದೈವ ಜುಮಾದಿ ಬತ್ತದ ಸೆಸ ಪ್ರಭುಗಳ ಪಣ್ಣಾಗ ಆರ್ನ ಕನ್ನಡಿ ನೀರು ಬರೋಂದಿತ್ತು ಇನಿ ಕಾರಣ ಮಗೆ ಜಗದೀಶ್ ಪ್ರಭುಗಳು ಲೇರು ಆರ್ನ ಸಹೋದರನ ಅಕ್ಕಳು ಅಕ್ಕಳು ಪ್ರತಿ ಒಂಜಿ ತಂಬಿಲೋಗಿ ಇತ್ತೆ ವರ್ಷಗೊಂಜಿ ಎನ್ಪ ತಂಬಿಲ ಅಪ್ಪನ ನಡಿ ಬೆಡ್ಸ ನೋಡಿ ಎನ್ಪ ತಂಬಿಲೋಗ್ಲ ಬತ್ತ ಅಕ್ಕಳು ಭಾಗವಹಿಸ್ಯಾರು ಬೊಂಬೈ ಅಕ್ಕಲೇನು ಬತ್ತು ಜುಮಾದಿ ಪಿದೆ ಬತ್ತ ಲೆಪ್ಪುನಾಗಲ ಅಕ್ಕಲ್ನ ಕನ್ನಡಿ ಇನಿಕಲ ನೀರು ಬರುತ್ತೆ ನಮಕ್ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸತ್ಯ ಅಂತ ಕೊಂಕಣಿ ಅಕ್ಕಲ್ನ ಸಮುದಾಯಗಳ ಅವಳ ಅಧಿಕಾರ ಉಂಟು ಅಕ್ಕಲ ಬಂಡಾರ ಜಪ್ಪಿ ತಂಬಿಲ ಅಕ್ಕಲ್ನ ತಂಬಿಲ ಅದು ಅಕ್ಕಲ್ನ ಸೇವೆ ಉಂಟು ಕರೆ ಕಾತ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ರಾಮದಾಸ್ ಶೆಟ್ಟಿ ನಮಸ್ಕಾರ ಧನಿಕಲೆಗೆ ಅಂದ್ ಮಹೇಂದ್ರ ಶೆಟ್ಟಿ వాళ్ళు ಅಂದ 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 ಸೊಲ್ಮೇಲು ನೀರಿನ ವಂಶದ ಬಗೆಟ್ ಹಿರಿಯಾಕಲ್ನ ಬಗೆಟ್ ಭಾರಿ ಅದ್ಭುತವಾಯಿನ ಬೊಕ್ಕೊಂಜಿ ಚಾರಿತ್ರಿಕವಾಯಿನಂಚಿತ್ತನ ದಾಖಲೆ ಇನಿಕಲ ನಮ್ಮ ನಡೆಟುಂಡು ಅಂದಂದೆ ಅವು ಒಂಜಿ ನಮ್ಮ ತೂಂಡ ಒಂಜಿ ದೇವಪುಂಜರ್ನ ಚರಿತ್ರೆ ನಂಗೆ ಬರ್ಪುಂಡು ರುಂಡದ ಅಂದ ದೇವಪುಂಜರ್ ಬೊಕ್ಕೊಂಜಿ ಬತ್ತಿನ ಚರಿತ್ರೆ ಐತ ಕತೆ ಬೇತೆ ರೀತಿ ಅಂಡ ಒಂದು ಭಯಭಕ್ತಿದ ಒಂಜಿ ವ್ಯವಸ್ಥೆ ಸತ್ಯ ಅತ ದೇವಪುಂಜರ್ಲ ತಾಕತ್ತದಾರು ಒಂಜಿ ದಾದ ಕೆಂಡ ಬೇತೆ ರೀತಿ ಅರೆಗ್ಲ ಅನ್ಯಾಯ ಮೋಸಾಯಿನಿ ಅಂಡ ಅಂದ ಇತ್ತೆ ನಮ್ಮಲ ದೈವಾರಾಧನೆಡೆ ಮತ್ತು ದೈವದ ವಿಚಾರಡ್ಲೆ ನಮ್ಮ ತೂತ ದೈವನು ಆರಾಧನೆ ಮಲ್ತದ ನಮ್ಮೊಂದು ಬೈದಿನ ಚಿತ್ತನ ಕೆಲವು ವ್ಯಕ್ತಿನ ಪುದರಲು ಬರ್ಪ ಅಂಡ ದೈವದ ಮನೆ ಮಂಚವಡು ಒಂಜಿ ಪ್ರತಿರೂಪ ಇತ್ತನಂಚಿತ್ತನ ಘಟನೆಲು ಈ ನಡಿಬಿಟ್ಟು ಸಾನಡ ಸಪತ್ನೀಕೆರ ಖಂಡನೆ ಬಡಿದ ನಂಜಿ ಕರೆಕ್ಟ್ ಅಂದ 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 ಅಂದಪ್ಪ ಅಂದ ಅಂದ
ಬಂದ್ರೆ ಆಸೆ ಬರುತ್ತೆ ಹಾಂ ಕರ್ನಾಟಕ ಅಲ್ಪಾವಧಿಗೆ ಇಷ್ಟು ಮುನ್ನೂರ ಬಂದ ಒಂದು ಅಂಗನವಾಡಿ ಯಾಕಲ್ಲ ಹಾಂ ಈ ಮಗಳಿಗೆ ಪ್ರಸಾರ ಮಾಡ್ತಾರೆ ಬಲ್ಲ ಮಾಡಿಲ್ಲ ಒಂದು ನಮ್ಮ ಅದನ್ನ ಒಂದು ಬಾಳದ ಲೆಕ್ಕನೆ ಹಾಂ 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 ಒಂದು ಅಕ್ಕನಿಗೆ ಪಂಡತ ಇದೆ ಅಂದ ಮದುವು ತುಳುನಾಡಿಗೆ ಅಂಕಿನ ಮದುವು ಅಂಕಿನ ಪುಸ್ತಕ ಶಕ್ತಿ ಅಂದ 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 ಅವಳು ನಿಖಿಲ್ನ ಯಾನೊಂಜಿ ತೂಯಿನ ಸತ್ಯದಾದ ಗೆಂಡ ನಿಗುಲು ಆತಮಲ್ಲ ಒಂಜಿ ಸ್ಥಾನ ಹಿಡಿತನ್ಲ ಅವಳು ದೈವದಿದ್ದರು ನಿಖಿಲೊಂಜಿ ವಿಧೇಯತೆ ಆ ದೈವದ ಮಿತ್ತಿಪ್ಪುನಂಚಿತ್ತನ ಭಕ್ತಿ ಅಂದ್ ಬೊಕ್ಕ ಹಾಂ ಎಂಕ ಪೆರ್ರದ ಜಾತ್ರೆ ಈ ಸಾರಿ ಒಟ್ಟಿಗೆ ಬರ್ಪುಂಡು ಪೂರೆಲ್ಲ ಒಟ್ಟಿಗೆ ಊರ ಒಟ್ಟೊಟ್ಟಿಗೆ ಪುನ್ನಮೆ ಸಂಕ್ರಾಂತಿ ಒಟ್ಟಿಗೆ ಅದು ಅಂದ್ ಹಾಂ ಅಂದ್ ಯಾನು ಬೈದೆ ಭಾರಿ ಅದ್ಭುತ ಬಾಕೆಡೆ ಗಗ್ಗರ್ದಿಚ್ಚಿ ಕೈದೇವಕ ಜನ ಕೈದು ಅಂಡ ಮೂಲ ಅಂಚತ್ತ ಅಕೇರಿವರೆ ಮುಟ್ಟೋಗಲ ಖಂಡಿತ ಭಕ್ತ ಸಂದೋಹ ಭಾರಿ ಅದ್ಭುತ ಯಾನೊಂದು ಸರ್ತಿ ಮಧ್ಯಾಹ್ನ ಬಂದಾಗಲ ಅನ್ನದಾನೋಗು ಪುರ್ಸೊತ್ತಿಜ್ಜಿ ಹಾಂ ಹಾಂ ಅಂದ್ ಅಂದ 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 ಅದೇ ಹಾಂ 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 ಅಂದ ಭಾರಿ ಖುಷಿ ಅಂಡಿ ಇರಡ ಪಾತೇರ್ದು ಕರೆ ಮಲ್ತೆ ಅಂದ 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 ಈರ್ನೊಂಜಿ ಆಶೀರ್ವಾದ ಏಪಲ ಬೋಡಿ ಈರ್ನ ಆಶೀರ್ವಾದ ಬಂಡ ನಡಿಬಟ್ಟದ ಜುಮಾದಿನ ಆಶೀರ್ವಾದ ಇತ್ತು ಲೆಕ್ಕ ಈರ್ ಎಂಗ್ಲ ಮಾತ ವೀಕ್ಷಕ ಬಂಧುಲೆಗಳ ಆಶೀರ್ವಾದ ಮಲ್ಪಡು ಖಂಡಿತ ಈರ್ ಎಂಗ್ಲ ಇಡೀ ವೀಕ್ಷಕ ಬಂಧುಲೆಗಳ ಅಕ್ಲೆಗಳ ಇರ ಆಶೀರ್ವಾದ ಮಲ್ಪಡು ಸೊಲ್ಮೇಲು ಯಜಮಾನ್ರೆ ಸೊಲ್ಮೇಲು ಯಾನು ತೂಪುನೆ ಇತ್ತೆ ಎನ್ನಲ ಒಂಜಿ ಪರಕೆ ಆತಂಡ ಉಂಡು ಇತ್ತೆ ಕೊರ್ತುಜಿ ಕೊರಿಯರ್ ಉಂಡು ಎನ್ನೊಂಜಿ ಸಂಸಾರದ ಕೊರ್ರೆ ಉಂಡು ಒಂಜಿ ಪರಕೆ ಆತಂಡು ಒಂಜಿ ಭಾರಿ ದುಃಖದ ವಿಷಯ ದನದನ್ನ ಕೆಲವು ವಿಷಯ ಇಂಚಪನ್ನಾಗ ನಮ್ಮ ಎನ್ನ ಅಜ್ಜಿ ಬಂತೀರು ಅಜ್ಜಿರು ಬಂತೀರು ಆ ಕತೆ ಕುಲ್ಲತ್ತೆ ಅಂದ ನಮ್ಮ ಕಣ್ಣೆದುರುಡಾತಿನ ಹಲವಾರು ಘಟನೆలుಲ್ಲ ಅಂದ ಆ ಶಕ್ತಿನ ಪಂದೆ ನಮ್ಮ ತೂತ ಇನಿಕ್ಕಿಲ ಒಂಜಿ ಪಿರುವದ ಬಲಿಕ್ ದೈವ ಪೋಪುಂಡು ಒಂಜಿ ಕತೆ ಉಂಡು ವರ್ಮ ಮಾಗನಡು ಉಲ್ಲಾದಿಗೆ ಅವು ಆಯ್ತು ಪಿರವುದ ಬಲಿ ಆಯ್ತು ಅರ್ಥದಾದ ಸುರುಕ್ ಆಯ್ತು ಕತೆಗೇನಗ ಸುರು ಅರ್ಥದಾದ ಪಿರವುದ ಬಲಿ ಬಣ್ಣ ಅರ್ಥದ ಬಂಡ ಪಿರಿವುನ ಪೊರ್ತುಗು ಬರ್ಪಿನ ಬಲಿ ಬಲಿ ಲಾಸ್ಟ್ ಒಂಜಿ ಸುತ್ತದ ಪಿರಿಯರ ಪಿದಾಡ್ನ ಪಿರಿಯರ ಪಿದಾಡ್ನ ಅಕೇರಿದ ಬಲಿ ಇನಿ ಐಟ್ಲ ಒಂಜಿ ಬೇಜಾರದ ಸಂಗತಿನ ಬನ್ನಾಗ ಈ ಪಿರವದ ಬಲಿ ಇತ್ತಿನಿ ನಡಿಬಿಟ್ಟದ ಜುಮಾದಿಗೆ ಮಾತ್ರ ಅಂದ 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 ಇನಿ ಅವೇನೆ ಕೆಲವೊಂಜಿ ಕಡೆಟ್ ಈ ಬೇತ ಕಡೆ ಎಂಕಲ ವರ್ಮ ಮಾಗೇನಡೆ ಕೆಲವೊಂಜಿ ಕಡೆಟ್ ಇಂಕುಲು ಇನ್ವಿಟೇಷನ್ ತುಪ್ಪ ಪಿರುವದ ಬಲಿ ಪಂದೆ ಅಂಡ್ ಅವು ದ್ಯಾಗ ಪಾಡುವರು ಬಂದ ಎಂಕಲೆ ಗೊತ್ತುಜಿ ಅಂಡ ನಡಿಬೆಟ್ಟುದ ಜುಮಾದಿನ ಒಂಜಿ ಕತೆಟೆ ಬರ್ಪುಣ ಒಂಚೆತ್ತನ ಒಂಜಿ ಪಾತೆರ ಉಲ್ಲಾದಿಗೆ ಜಲಕದ ಬಲಿಂದ ಅಂಡ ನಡಿಬೆಟ್ಟುಡು ದೈವ ಜುಮಾದಿಗೂ ಒಂಜಿ ಸುತ್ತದ ಪಿರುವದ ಬಲಿ ಇನಿಕ್ಲ ಆ ಪಿರುವದ ಬಲಿನ ತೂವರ ಒಂಜಿ 4,000 ಜನ ಬತ್ತು ಸೇರುವೇರು ಬೇತೆ ಬೇತೆ ಊರುರ್ದು ಬರ್ಪೇರು ಅವಿನಂದೇ ತೂವರೆ ಬರ್ಪಿನಾಕುಲು ಮಧ್ಯಾಹ್ನ 1 ಗಂಟೆಗೆ ಪಿರುವದ ಬಲಿ ನಡಪುನು ಆ ಪಿರುವದ ಬಲಿಕ್ಕೆ ಬತ್ತನಿಂಚೆತ್ತನ ದೈವ ರಾಜ್ಯದ ಕಲನ ಬುಡ್ದು ಮುಡಾಯಿ ದಿಕ್ಕಗೆ ಮುಡಾಯಿ ಇಲ್ಲಾಗ ಬಂಜಿ ಪಾರ್ದು ಕುಲ್ಲುಂಡವು ದೈವ ಬತ್ತ ಕುಲ್ದ ಇಟ್ಟೆ ಈ ಕುತ್ತಿನಾರಡಲ ಬಕ್ಕ ಎಂಕಲ್ನ ರಾಮದಾಸ್ ಶೆಟ್ರ್ ಪಂಡ ಮೈನ್ ಶೆಟ್ಟಿ ಪಾಲ್ನ ಪರವಾದ ಮದಿಪರೆ ಬೋಡ ಅದು ರಾಮದಾಸ್ ಶೆಟ್ಟಿ ಪಾಲ್ಡಾರ್ನ ಇಲ್ಲದಾರ ಅಲ್ಡ ಕೇನುಂಡು ಯಾನ್ ಇಂಚ ಪೊರ್ಲುಡ ಈ ಬಲಿನ ಮಲ್ತೊಂದು ಪೊರ್ಲುಡ ಪಿರ ತಿರ್ಗದ ಬರುವೇನ ಆಪ ಅದಾಗ ಎಂಕಲ್ನ ರಾಮದಾಸ್ ಶೆಟ್ರ ಮದಿಪುವೇರು ಜುಮಾದೆ ಅಪ್ಪೆ ಪೆದ್ದಿ ಜೋಕುಲು ಚಾಕಿರಿ ಮಾನಿಲು ಅಕಲ್ನ ಜೀವೋಗು ತೊಂದರೆ ಆವಂದಿನಲ್ಕ ನಿನ್ನ ಕಟ್ಟುಪಾಡ್ಲಿಗೆ ವ್ಯತ್ಯಾಸ ಬರಂದಿನಲ್ಕ ರಾಜ್ಯ ಮೆಚ್ಚುನಲ್ಕ ಪೂರ್ವದ ಕಟ್ಲೆ ನೀ ನಡಪಾದ ಬಲಾಪಂದ ಬುಲ್ಪುಯರು ಇನಿ ನೇಮ ಕಟ್ಟಿದಿನ ಇಲ್ಲದ ಕುಲುಪ್ಪರೆಯವು ಅತ್ತಲ್ತ ಚಾಕಿರಿ ಮಾನಿದ ಮಸ್ತ್ ಜನ ಉಳ್ಳೇರು ಕಡೆಗೆ ಎಣ್ಣೆ ಕೊಡ್ತಿನಕ್ಲು ಉಳ್ಳೇರ ಊಳ್ ಜಾಗಡ್ಲೆ ಎಣ್ಣೆ ಕೊಡ್ತಿನಕ್ಲು ಅವಳು ಆ ಪೊಡ್ತು ಇತ್ತೆರಡು ಮೀಟ್ ಬರ್ಪುಂಡ ಕಲೆಗೆ ಅವಳು ಮೀಟ್ ಬರ್ಪಿನ ಬಣ್ಣಾಗ ಆತಮಲ್ಲ ಅನಿ ಒಂಜಿ 50 kg ಜುಮಾದಿನ ಅನಿ ತುಪ್ಪ ಆನಿ ಜಕ್ಕೆಲನೆ ದೆರ್ಪುನವೇ ಮಲ್ಲ ಸಾಹಸ ಆ ಮಿರತ ಕಟ್ಟ ಇಡ್ಬೇಕ ಕಟ್ಸಲೆ ಮನಿ ಪೂರ ಉನ್ನೇನ ಪತ್ತೊಂದು ಆ ಒಂಜಿ ಸುತ್ತದ ಬಲಿನ ಮಲ್ತದೆ ಆ ಕೊಡಿಯ ಅಂದ ಒಂಜಿ ಸೆಕೆಂಡ್ ಕಣ್ಣ ದೆಪ್ಪುಡ್ದು ಜಪ್ಪುಡ್ದು ಆ ಬಲಿ ಅದು ಮುಗಿತದೆ ಬತ್ತದು ಕೊಡಿಯಡಿಟ್ಟು ಬತ್ತದು ಬೂರ್ನಾಗ 1000 ಜನ ಅವೇನು ಪತ್ತುವೇರು ಮಾತ ಪೂಜಾರ್ಲೇನ ಕಲೇನೆ ದರ್ಶನ ದಕ್ಕಲೇನೆ ಪೂರ ಪತ್ತುವೇರು ಅಕಲೇನು ಪತ್ತರ ಜಕಲ್ನ ಕೈ ಪೂರ ರಾಡ್ ದಲ್ಕಾದಪ್ಪು
ಕರ್ಬದ ವಸ್ತುನ ಮುಟ್ಟಿನಲ್ಲಿ ಕಾಪುಂಡು ಅಂಚ ಆಪುಂಡು ಐದು ಬೊಕ್ಕ ಆ ಜುಮಾದಿ ಒಂಜಿ ಪಾತೆರಕ್ಕೆ ಏನುಂಡು ನಿಕಲೇನೆ ಅನ್ನ ಪೋಡಿಗೆಟ್ಟಾಯನ ಬಂದು ಅದಾಗ ಮೀತ ರೋಮ ಸರ್ತಾಪುಂಡು ನಿಕುಲು ಬಂಚಿಯಾರ ನಿಕುಲು ಪೋಡಿಯಾರ ಬಂದು ಅವನು ನಮಕ್ ಕೇನ್ನಗನೆ ನಮಕೊಂಜಿ ಭಯಭಕ್ತಿ ಪುಟ್ಟುಂಡು ಅದೇ ಆತ ಆದಲ ಉವೇ ಒಂಜಿ ಚೂರು ನೂಲ್ ದಾತ್ ಗಿರೆಬುರ ಅಂದೆ ಆ ಪಿರುವದ ಬಲಿಮ್ನ ದೈವ ಮಲ್ಪೋಣು ಬಂದಾಗ ಆ ಏತು ಶಕ್ತಿಪ್ಪು ಅಂತ ನಮ್ಮ ಪನ್ಪ ಒಂಜಿ ನೇಮ ಕಟ್ಟುನಕುಲು ರಾತ್ರಿ ಎಡಮ ಗಂಟೆಗೆ ಅಕುಲು ಮೀದು ಬತ್ತದು ಬಣ್ಣಗು ಕುಲ್ವೇರೆ ಮನದಾನಿ ಮಧ್ಯಾಹ್ನ ರಡ್ಡರೆ 3 ಗಂಟೆ ಆ 1 ಗಂಟೆಗೆ ಪಿದನ್ಯ ಪಿರುವದ ಬಲಿ ದೈವದನ್ಯ ಪೂರ ಮುಗಿನಾಗ ಒಂಜಿ ರಡ್ಡರೆ ಗಂಟೆ ಆಪುಂಡು ಅದ ಮುಟ್ಟ ಆತು ದುನ್ನದ ವಸ್ತುನ ಪಾಡೊಂದು ಬಂಡಿಗೆ ಪೋದು ಬಂಡಿ ಬಲಿಯಾದ ಐತ ನಡುಟು ನಡುಮಾನಿಚ್ಚಿರು ಮೂಜಿ ಸುತ್ತದ ನೀನು ಪೂರ ದೈವದ ಕಲೆಟ್ ನಡಪನ ಹೊರತು ಖಂಡಿತವಾದ ಒಂಜಿ ದೈವದ ಕಲೆ ಖಂಡಿತ ರಡ್ಡನೆ ನೇಮ ಕಟ್ಟುನಕಲ್ಲಾದಿಪಕಲ ಚಾಕಿರದಕಲ ನಿಯಮ ಅದ್ಭುತ ನಿಷ್ಠೆತ್ತನ್ನ ಮಾತ್ರ ಸತ್ಯ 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 ಮೂಜಿನ ತಾವು ನಿಕ್ಕುಲ್ನ ಒಂಜಿ ಪ್ರೀತಿ ದೈವದ ಮಿತ್ತಲ ಚಾಕಿರದಕಲ ಮಿತ್ತಲ ದೀಪನ ಪ್ರೀತಿ ಯಾನೆ ಪನ್ನೆಲೆ ಕೊಡಿ 14 ಜಾಗದಕುಲ್ಲ ಈಗ ಬಾರಿ ಖುಷಿನ ಪನ್ನಾಗ 14 ಜಾಗದಕುಲ್ಲ ಅವೇನು ಬಾರಿ ಒಂಜಿ ಭಯ ಭಕ್ತಿ ತುಪ್ಪೇರು 14 ಜಾಗದಕಲೆ ನಾ ಜುಮಾದಿ ಎಡ್ಡೆ ಮಲ್ತದನು ಅಂದ ಬೊಕ್ಕ ಯಾನ ಅವತ್ತಿನ ಒಂಜಿ ಘಟನೆ ಆದಾಗೆ ಯಾನ್ ತೂಪನೆ ಅವ್ಲು ನಿಕ್ಕಲು ಮಾತಿರ್ಲ ದೈವದ ನೇಮಗು ಬಯಲಕ್ಕೆ ಬೋಪಿನ ಅತ್ತವಳು ಅತ್ತು ಅದೊಂಜಿ ನೇಮ ಬಂಡ ಬಾಕಿ ಕಡೆ ಬಯಲಕ್ಕೆ ಅತ್ತು ಒಂಜಿ ಕುಟುಂಬದಿಲ್ಲ ಒಂಜಿ ಅಪ್ಪೆ ಬಾಲ್ಯ ಒಂಜಿ ಸಂಬಂಧ ಯಾನ ತೂಪನೆ ಮಾತು ಅವಳು ಪ್ರತಿಯೊರೆಗಲ ಬಿಲೆ ಉಂಡು ಪ್ರತಿ ಒರಿಯಗಲ ಸತ್ಯ ಅವಳು ಎಲ್ಲಿ ಮಲ್ಲ ತರತಮ ನಂಗೆ ತೋಜ್ ಇತ್ತಿನೆನ್ನ ಸಂಪೂರ್ಣವಾದ ಎಂಕಲ ಯಾನರೇನು ಮೆಚ್ಚುವೆ ರಾಮದಾಸ್ ಶೆಟ್ಟಿ ದೇಪನಾಗ ಪೂರ ದಿತ್ತದೇರಾರ ಒಂದು ಗರ್ಭಗುಡಿ ತೋಲೈ ಬಂಟ ಸಮುದಾಯದ ಕಲೆ ಕುಳ್ರಿ ಎತ್ತಂಡ್ರಿ ಬಿಲ್ಲವ ಸಮುದಾಯದ ಕಲೆ ಉಂತರ ಎತ್ತಂಡ್ರಿ ಅವೆಲ್ಲ ದಿತ್ತೇರಿ ಬುಡ್ಚಿ ದೈವದೆದ್ರು ನಮ್ಮ ಮಾತೆರ್ಲ ಉಂಜೆ ಇಂಕುಲ್ ಕುಳ್ರೆಲಜಿ ನಿಕುಲ್ ಉಂತರ್ಲಜಿ ಉಂತುನ ಮಾತೆರ್ಲ ಒಟ್ಟಿಗೆ ಉಂತುಂದು ಕುಳ್ನ ಮಾತೆರ್ಲ ಒಟ್ಟಿಗೆ ಕುಳ್ನು ಅವೇನೇ ದಿತ್ತೀರ ಈನ ಬೇಂಚ್ ಉಲ ಇರ್ದಿತ್ತನ ಗರ್ಭಗುಡಿ ತೋಲ ಅವೇನು ದಿತ್ತೀರಿ ಐದು ಒಕ್ಕ ಪಿದೈ ಬಟ್ಟಲ್ದ ಗಂಧ ಕೊರ್ನಾಗ ಈ ಬಂಟ ಸಮುದಾಯದ ಕಲೆ ಜಾಗದ ಕಲೆ ಮಾತ್ರ ಎತ್ತನ ನಡುಟು ಬೇತಕಲು ಬತ್ತ ಕೈ ಕೊರ್ನ ನಮಕ್ ಬುರ್ಚಿಂದ ಬನಿಯಾರ ಅಪ್ಪುಜಿ ಅವೆಲ್ಲ ದಿತ್ತೀರಿ ಕೊರ್ರೆನವೆಲ್ಲಿ ಮಾತೆರೆಗ್ಲ ಒಂಜೆ ಗಂಧ ಇಂಚಿತ್ತನ ಒಂಜಿ ಕಟ್ಟುಪಾಡ್ಲೆ ಪಂಡ ಅವಳು ಈ ಜಾತಿ ಪನ್ಪುಂಚಿತ್ತನ ಬತ್ತಿಚಿ ತಾಂಡ ಒಂಜಿ ಪದ್ಧತಿ ಅನ್ ಕೇನು ಕಿಶೋರಣ್ಣ ನಮ್ಮ ದೈವದ ಕೊಡಿಯೆಟ್ಟು ಬಂಡ ತರತಮ ಬಂಡ ಕೆಲವು ಕಡೆ ಬೋಡ ದೈವದ ನುಡಿ ಕಟ್ಟಪ್ಪು ನೂಲು ಪಾಲಕ್ಕೆ ಬುರ್ಪ ಬಲ್ಯ ಸತ್ಯ ಗುತ್ತು ಮಡಸ್ಥಾನಕ್ಕೆ ಬಟ್ಟಾಲ್ದ ರಾಜ್ಯಕ್ಕೂ ಸುಡಿದ ಬುಳ್ಯ ಅಂದೆ ಇಂಚಪ್ಪುಂಡು ಅಥವಾ ಗುತ್ತು ಮಡಸ್ಥಾನ ವಾ ಗುತ್ತುಂದಾಂಡ್ಲ ಬಟ್ಟಾಲ್ದ ಗಂಧ ರಾಜ್ಯಕ್ಕೂ ಸುಡಿದೇವಲ್ಲ ಈ ತರತಮ ವ್ಯತ್ಯಾಸ ಸಮಸ್ಯೆ ಆಪುಜ ಸಮಸ್ಯೆ ಅಪ್ಪ ನಾಂಡೆ ಆರನ ವಿಷಯ ಏನಪ್ಪನ್ನಾಗ ಇತ್ತೆ ನಡುಟು ಊರಿ ಬತ್ತ ಕೈ ಕೊರ್ನಾಗ ಆ ಸಬೆತ ನಡುಟು ನಮ್ಮ ಏನು ಬುರ್ಚಿ ಪಂಡ ಅಂತ ఆయన ಮನಸ್ಸಿಗೆ ಬೇಜಾರು ನೀಡಿ ಕೈಕು ಕೊರ್ಪುನ ತಪ್ಪ ಅವು ಬೇಜಾರಾಪುಂಡು ಐಕ್ ಬುರ್ಚಿ ಅಂಚೆತ್ತಂಡ ಅವಿನ ಉಲ ಇರ್ದೆ ಸಂದಾಯ್ತ ಮಲ್ಪುಲಿ ವಿಧಾಯಕ ನೋಡ್ಚಿ ಬಂತು ಉಲ ಇರ್ದ ಜಾಗದ ಕುಲೆಪ್ಪುನು ಆ ಕಟ್ಟುಪಾಡ್ಲೆ ತೆರಿದಿನ ಕುಲೆಪ್ಪುನು ಅವೇನು ರಾಜ್ಯದ ಕಲಕ ಅವಿನ ಕನ್ನನಾಗ ಅವಿನ ಕನೋಡ್ಚಿ ಸರಿ ಅವು ಸರಿ ಇದೆ ಕನ್ನಾಗ ಇನ್ನು ಆತ್ ಐಟೆ ಬಾಂಧವ್ಯತೆ ಉಂಟು ಇನಿಕಲ ನಡಿಬೆಟ್ಟು ದೈವಸ್ಥಾನದ ಆ ಬಂಗಾರದ ಮೂಜಕ್ಕಿ ದಯಾನಂದನ್ನ ಒಂಜಿ ನಡಿಕೊಪ್ಪಲುಡು ಇತ್ತೆ ವಸಂತ ಪೂಜಾರಿ ಪಂದುಲ್ಲೇರಿ 6ನೇ ಇಲ್ಲಾಡುಂಟು ಒಂಜಿಕಿ ಬಟಾರದ ಇಲ್ಲಾಡುಂಟು ಅವು ಬಂಡಾರದ ಇಲ್ಲಿ ಪಂದಿತ್ತಿನ ಅವಳು ಒಂಜಿಕಿ ದೆಪ್ಪಿನಿ ಗೊತ್ತುಂಟು ಈ ಮೂಜುಕಿ ಪಾಂಡ ಮಾತ್ರ ಬಂಗಾರದ ಲಾಕರ್ ಓಪನ್ ಆಪಿ ಅವೇನು ದುಂಬುದಕ್ಕೂ ಆ ಸಿಸ್ಟಮ್ ಇಡು ಮಲ್ದೇರು ಪಂಡ ಏರ್ಲ ಒರಿಯವೇನು ಏರ್ನಲ ಒರಿಯನ ಸರ್ವಾಧಿಕಾರ ಹತ್ತು ಒಂದು 14 ಜಾಗಲ ಊರ್ಲ ಇತ್ತಿಂಚಿತ್ತನ ಒಂಜಿ ದೈವಾಪನ್ ಪೊಚ್ಚುತ್ತನ ನಿಟ್ಟಿಗೆ ಕನತದೇರು ಆತ ಪುರ್ಲದ ಒಂಜಿ ಬಾಂಧವ್ಯತೆ ನೈಟೆ ಒಟ್ಟು ಪಾಡ್ದೇರು ಇನ್ನು ಎಂಕಲ್ಲ ರಾಮದಾಸನ ಮೆಗ್ಗಿಯಲ್ಲೇರು ವಿಜಿತ್ ಶೆಟ್ಟರ್ ಬಂದು ಆರ್ನ ಯಾನ್ ಏಪಲಾರ್ದ ಪನ್ಪೇರುಂಡು ಆರ್ನ ಲಾಕೆಟೆಡ್ ಬಂಗಾರದ ಜುಮ್ಮಾ ದಿನ ಮುಗ ಉಂಟು ಆತ ಬಾರಿ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಆದಿತ್ತೇನೆ ಎಂಕಲ್ಲ 2014 ಬ್ರಹ್ಮ ಕಲಶನಾಗ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಆದಾರ ಕೆಲಸ ಮಲ್ತಿನಾರ ನೆಕ್ಸ್ಟ್ ಇಯರ್ ಬ್ರಹ್ಮ ಕಲಶ ಕೂಡ ಆಪುಂಡು ಜುಮ್ಮಾ ದಿನ ಭಾರಿ ಭಯಭಕ್ತಿ ಆಗಲಿ ತಿಂಗೋಲೆದಿಲ್ಲದ ಜನನಂದ ಶೆಟ್ರುಲೇರು ಭಾರಿ ಭಯಭಕ್ತಿ ಎಂಕಲ್ನ ದೆಪ್ಪನಿ ಗೊತ್ತದ ಶಿವಚಂದ್ರ ಶೆಟ್ರು ಇನ್ನು ನಿರಂತರವಾದ ಪಿಣಿಚಿತ್ತನ ಅನ್ನದಾನ ಚಾ ತಿಂಡಿ ರಾತ್ರಿ 14 ತಾರೀಕಿಗೆ ಮಧ್ಯಾಹ್ನ ಅನ್ನದಾನಪ್ಪು ರಾತ್ರಿ ಹಿಡಿದು ಪುಳ್ಳೆ ಮುಟ್ಟ ಚಾ ತಿಂಡಿ ವ್ಯವಸ್ಥೆಪ್ಪು ಮಣದಾನಿ ಅನ್ನದಾನ ವ್ಯವಸ್ಥೆಪ್ಪು ನಿರಂತರವಾದ ಆಪಿನ ಅನ್ನದಾನದ ಸಂಪೂರ್ಣ ಜವಾಬ್ದಾರಿ ನಿಂತಿದ್ದಾರೆ ಶಿವಚಂದ್ರ ಶೆಟ್ಟಿ ತ್ರಿವೇಣಿ ಶಿವಚಂದ್ರ ಶೆಟ್ಟಿ ಆತ್ಮಲ್ಲ ಉದ್ಯಮಿ ಬತ್ತದ ಆ ಜುಮಾ ದಿನ ಸೇವೆ ಮಲ್ತದ ಆ 14 ತಾರೀಕು ಕಾಂಡೆ ಬತ್ತಿನಾರ 15 ಮಧ್ಯಾಹ್ನ ಮುಟ್ಟ ಉಂಟು
ಪಂಡ ಅಕಲೆಗೆ ಇಟ್ಟೆ ಇಂಕುಲು ಬಿಸ್ನೆಸ್ ಮ್ಯಾನ್ ನಕ್ಕಲು ಇಂಕುಲು ಬೇರೆದಕ್ಕಲು ಅವಿನ ಒವೆನ್ನ ಇಜ್ಜಿ ಪ್ರತಿಯೊಂದು ಜಾಗದಕ್ಕಲು ಮಲಮಲ್ಲ ಉದ್ಯಮಿಲು ಊರುಗಾರಸಲ್ಲ ಅಪ್ಪಗೆ ಮಗೇನೆ ಅವಳು ಬತ್ತದ ಜುಮಾ ದಿನ ಈತ್ ಭಯ ಭಕ್ತಿ ಬೇಲೆ ಮಲ್ಪಿರಿ ನಿಷ್ಠೆಡೆ ಬೇಲೆ ಮಲ್ಪಿರಿ ಒಂದು ಆ ಜಾಗದ ಮಹಿಮೆ ಅದೇ ಇತ್ತೆ ಅವಳು ಬೆತಬೇತೆ ಇರುತ್ತದ ಪುದರಲ್ಲ ಸತ್ಯ ಪುತ್ತೂರು ಬಾವ ಅಂತೆ ತಿಂಗೋಲೆ ದೆಪ್ಪುನಿ ಗೊತ್ತು ಅದೇ ಪುಣ್ಯ ಇತ್ತೆ ಈ ಪುತ್ತೂರು ತಿಂಗೋಳೆ ಬಾಲಿಕೆ. ಅಂದ್ ಇಂಚಿನವರು ಈ ತಿಂಗೋಳೆ ಮಂಡ ಪುದಾರವದು ಅದಕ್ಕೆ ಬತ್ತಿಪ್ಪು ಗೊತ್ತು ದುಂಬುದ ಪುದಾರ ಖಂಡಿತ. ಇತ್ತೆ ಪುತ್ತೂರು ಎಂದಾಯ ಬಂದ್ಬಿಣ್ಗೆ ಅಂಡ ಅಂಡ ಈ ತಿಂಗೋಲದ ಮನ್ನಡಿ 10 ಮಂದಿ ಪಂಜುರ್ಲಿ ಉಂಟು ಅತವೇ ಈ 10 ಮಂದಿ ಪಂಜುರ್ಲಿ ಜುಮಾದಿಲ್ ಉಂಟು ಅವಳು ಅಂದ್ ಈ 10 ಮಂದಿ ಪಂಜುರ್ಲಿ ಇರುತ್ತೆ ಮಂಡರು ನಮಕ್ ನಡಿಬೊಟ್ಟುದ ಜುಮಾದಿನ ಬಂಟೆ ಇರಿಕೆಂಡ 10 ಮಂದಿ ಪಂಜುರ್ಲಿ ಪಂಜುರ್ಲಿ ಅಂದ್ 10 ಮಂದಿ ಪಂಡ 10 ಮಂದಿ ಆರಾಧನೆ ಮಲ್ಪುನಿಟ್ಟ ಹತ್ರ 10 ಮಂದಿ ಪಂಜುರ್ಲಿ ಅಂದ್ ಅವಳು ಭಾರಿ ಕಾರ್ಣಿಕದ ಒಂದು ದೈವ ಅವಳ ಅವರ ವಿಶೇಷತೆ ಬಂದಾಗ ಉತ್ತರ ಮುಖವಾದ ಉಪ್ಪುಣಂಚಿತ್ತ ಒಂದು ದೈವ ಸಾನ್ನಿಧ್ಯ ಜುಮಾದಿಗೆ ಇತ್ತಿಲ್ಲ ಅವಳು ಇರು ನೇಮ ಕಟ್ಟಿದಾರ ಅವಳು ಪಂಜುರ್ ಅಂತೆ ಉತ್ತರಾಭಿಮುಖವಾದ ಇತ್ತನೆಂಚಿತ್ತ ಒಂದು ದೈವ ಸಾನ್ನಿಧ್ಯ ಬೊಕ್ಕ ಆನಿಂಕುಲು ನಡಿಬೆಟ್ಟದ ಜುಮಾದಿನ ಸಾನಗಿರ್ಪುನಾಗ ಉನೆತ್ತ ಗೋಚರದ ಅಂತೆ ಈ ಸಾನ ಉಂತು ನಡೆ ಮುಟ್ಟಾಂಡ ಐದು ಬೊಕ್ಕ ಈಗ ಕೈ ಮುಗಿದು ಐದು ಬೊಕ್ಕ ಈ ಸಾನದ ಬೇಲೆ ಶುರುವಾಂಡ ಆತ್ ಶಕ್ತಿ ಇತ್ತನೆಂಚಿತ್ತ ಪಂಜುರ್ಲಿ ಆ ತಿಂಗೋಲದ ಮನ್ನಡು ನೆಲೆಯಾಯಿ ಈತ ಪೂರ ನಮ್ಮ ನಡಿಬಟ್ಟುದ ಕಾರಣಿಕದ ಪೂರ ವಿಷಯ ತೆರಿಯ ಇತ್ತೊಂಜಿ ಒಟ್ಟು ಜನಕಳ್ಳ ನಮ್ಮ ಇರೋ ಮಧ್ಯಸ್ಥಿಕೆ ಗೋಪರ್ ದೆಪ್ಪುಣಿ ಗುತ್ತದ ಜುಮಾದಿನ ಚರಿತ್ರೆ ಅಂದ್ರೆ ಬೇತ ಕಡೆಲ್ಲ ಇರು ತೂತಾರ ಇತ್ತು ಜುಮಾದಿ ಬಂಡ ಶಕ್ತಿದಾದ ನೀರು ಪಂಡನೆ ಪೊರ್ಲು ಅತ್ತ ಇರಕೇನು ಇತ್ತೆ ಈರ್ನ ಲೆಕ್ಕಾಚಾರಡು ಜುಮಾದಿ ಬಂಡ ದಾದ ಶಕ್ತಿ ಈರ್ಪ ನೋಡವೆ ಅತ್ತಿತ್ತೆ ನಮ್ಮ ಒಂಜಿ ರಾಜ್ಯದ ಕರೆಕ್ಟ್ ರಾಜನ್ ದೈವದ ಆರಾಧನೆ ಮಲ್ಪ ಇತ್ತೆ ಅವಳು ಬಿಲ್ಲ ಇತ್ತೆ ಸರಳ ಜುಮಾದಿ ಪಣಪನವು ನಮಕ್ ಹೆಚ್ಚಾದ ಬಿಲ್ಲವ ಸಮುದಾಯಗೆ ಸರಳ ಜುಮಾದಿ ಆದಿಪ್ಪು ಜುಮಾದಿ ಬಂಟ ಸಮುದಾಯಗೆ ಕಾಂತೇರ್ ಜುಮಾದಿ ಬಂಟ ಸಮುದಾಯಗನ ಕಾಂತತ್ತಿ ಕರಿವಲೆ ಆರಾಧನೆ ಮಲ್ತಿನಿಟ್ಟ ಹತ್ರ ಬಂಟ ಸಮುದಾಯ ಈ ಜುಮಾದಿ ಪಣಪನಂಚಿತ್ತಿನ ಶಕ್ತಿದ ಪಿರವು ನಮ್ಮ ಇತ್ತೆ ಕೆಲವು ಜನ ಜೀವವರ್ತಿನಿಟ್ಟ ಹತ್ರ ಜುಮಾದಿ ತೂಮ್ರಾಸನ ತಮಲ್ತಿ ನಡೆದವರು ಅವು ನಮಕ್ ಕತ್ತೆ ಬೊಕ್ಕ ಸೇರ್ದ ಅಂಡ ನಮ್ಮ ಲೆಕ್ಕಾಚಾರ ನಿಕ್ಲಿತ ಜುಮಾದಿ ನೆಕ್ಕಾನಾಗ ಐಸರಾಳ ಬಟ್ಟ ಮೂಸರಾಳ ಬಟ್ಟ ಸಾರಾಳ ಬಟ್ಟ ಐಂದಾಳ ಬಟ್ಟ ಇಂಚಿತ್ತಿನ ಊರು ಬುರುಂಡ ಅವಳು ಜುಮಾದಿ ಉಳ್ಳೆ ಅಂದ್ ಜುಮಾದಿ ಇತ್ತಿನೆಟ್ಟ ಹತ್ರ ಅವು ಒಂಜ ಪಟ್ಟೊಗೊಂಜಿ ಕೌರವ ಅಂದ್ ಬೊಕ್ಕ ಅವೇ ಈರು 4-5 ಪಡೆ ಒಂದು 10 ನಂಚಿತ್ತನ ದೈವ ಪಂಡ ಯುದ್ಧ ದೈವ ದಂಡದ ಆಯ್ತು ಜುಮಾದಿನ ಕೈಟುಪ್ಪುನ ದಂಡದ ಕರ್ಸಲಿಲ್ಲ ಪೂರ ಇಂಚಪ್ಪುಂಡು ಇಂಚ ಇಪ್ಪುನಾಗ ಕಿಶೋರಣ್ಣ ಇತ್ತೆ ನಮ್ಮ ಜುಮಾದಿನ ಆರಾಧನೆ ಈ ಜುಮಾದಿನ ಆರಾಧನೆ ಸಾತ್ವಿಕನ ಅತ್ತನ ತಾಮಸನ ಸಾತ್ವಿಕ ಆರಾಧನೆ ಅತೆ ಇತ್ತು ಜುಮಾದಿನೆಟ್ಟು ಕೋರಿಕೊಯ್ಪನ ಕ್ರಮ ಎಪ್ಪುಂಡು ಅವು ಆ ಕ್ರಮಟ್ಟು ಅವು ಇಂಕ ಗೊತ್ತಾಯ್ತು ಇತ್ತು ಜುಮಾದಿನ ನೇಮಡು ಕೋರಿಕೊಯ್ಪನ ಕ್ರಮ ಅಜ್ಜ ಉಂಟು ಅಂದ ಐತ ಕ್ರಮದ ಅರ್ಥ ವಾ ರೀತಿಯವು ಗೊತ್ತು ಇತ್ತೆ ಈರ್ಪಣ್ಣ ಸರ್ ಇತ್ತೆ ಪಂಜುರ್ಲಿ ಕಾವಡು ಜುಮಾದಿ ಕಾವಡು ದೈವಲು ಪೂರ ತಾಮಸಿ ಶಕ್ತಿಲತ್ತ ಸಾತ್ವಿಕ ಶಕ್ತಿ ಒವೇ ಕಾರಣವು ಐಕ್ಲೆಗೆ ಇಜ್ಜೆ ಅಪಂಡ ಕೋರಿ ಕೊಯ್ಪುನಿದಾಯಕಂಡ ಗಣಕುಲೆಗೆ ಗಣಕುಲೆಗೆ ನಮ್ಮ ಅವಲ ಅಡ್ಬಲ ಸುನ ಕ್ರಮಕುಲಿತ್ತಂಡ ಆ ದೈವಗೊಂದು ಹಾಗೆಲ್ಲ ಅಂತ ಹಾಗೆಲ್ಲ ಬರೆಪನು ಈಜಿಂದ ಕೋರಿ ಕೊಯ್ಪನ ಕ್ರಮ ಈ ಕೋರಿ ಕೊಯ್ಪನ ಕ್ರಮದ ಆದಗಂಡ ಆ ದೈವಳನ್ನ ಗಣಕುಲೆಗೆ ನೆತ್ತ ಅರ್ಥ ನಮ್ಮ ಪಣಪನೆ ಆ ಮಾತ ಗಣಕುಲ್ನ ಪಂಡ ನಮಕ್ ಪೂರ ಯಜಮಾನೆ ಪಂಡ ನಮ್ಮ ಕುಲಿ ಎಂಚಿನ ಕಾಲೆಬೋದು ಕುಲೆ ಅದು ಕುಲೆಬೋದು ಭೂತ ಅದು ನಮ್ಮ ಕುಲು ಆ ಕುಲು ಪೂರ ಆ ಸತ್ಯುಳ್ನ ಸೇರಿಗೇಡು ಜುಮಾದಿನ ಸೇರಿಗೇಡು ಐತೆ ಪಂಜುರ್ಲಿನ ಸೇರಿಗೇಡು ಇಂಚ ಪೂರ ಇತ್ತದ ಆಯ್ಬೇಕು ಇತ್ತೆ ಪಂಜುರ್ಲಿಯೇ ನಮಕ್ ಬಂಟಿದೆ ಅವೇ ಅಂಚಿಪೋಯಂದಂಡ ಜುಮಾದಿಯೇ ಪಂಜುದ ಸ್ವರೂಪ ಉಂಟು ಜೀವರ್ತಿನಟ್ಟ ಹತ್ರ ಜುಮಾದಿ ಇಂಚ ಅಂಚಿತ್ತಿನ ಪುರ ಬೆತೆ ಅಕಲ್ನ ಗಣಕುಲೆಗೆ ಆ ಕೋರಿ ಕೊಯ್ಪನೆ ಪಣಪನ ಅಂಚಿತ್ತಿನ ಪಾತ್ರೆಗಳು ನಮ್ಮ ಒಳಗೆ ಒಂದು ಸರಿ ಆದಿಪ್ಪ ಅಂಚ ಬೊಕ್ಕ ಇತ್ತೆ ನಮ್ಮ ನಡಿಬೊಟ್ಟುದ ಜಾತ್ರೆ ಎಂದು ಬಂಡದೆ ಇತ್ತ ಪೆರ್ರದ ಆಯನ ತಿಬಾರ ಆಯನ ನಡಿಬೆಟ್ಟದ ಪುದರ್ ನಡಿಬೆಟ್ಟದ ಜಾತ್ರೆ ಎಂದೇನ
ನಡಿಬಿಟ್ಟದ ನೇಮ ಅಂತ ನಡಿಬೆಟ್ಟದ ನೇಮ, ನಡಿಬೆಟ್ಟದ ಜಾತ್ರೆ ಜಾತ್ರೆ ಅಂತ ಇತ್ತ ನಡುಬಿಟ್ಟದ ನಮ್ಮ ಜಾತ್ರೆ ನಡಪುಂಡು ಇತ್ತೆ ನಡುಬಿಟ್ಟದ ಜಾತ್ರೆ ನಮಕ್ ಏತು ವರ್ಗ ಕೆಲಸ ಮಲ್ಪುಂಡು ಇನ್ನಕ್ಕೆ 14 ವರ್ಗಲ ಕೆಲಸ ಮಲ್ಪುಂಡು. ನಮಕ್ ಈಗ ಪ್ರತ್ಯೇಕ ಉಂಬಳಿ ಉಂಡ ಕಿಶೋರಣ್ಣ ಉಂಬಳಿದ ಅಲ್ಲ ಇಜ್ಜಿ ಅಂಡ 14 ವರ್ಗ ಕೆಲಸ ಮಲ್ಪುಂಡು ಮಾತ್ರ ಅತ್ತಿದೆ 14 ವರ್ಗ ಅಂಡ ಇತ್ತೆ ಒಂಜೊಂಜಿ ಕಡೆ ನೇಮ ಕಟ್ಟುನಕ್ಲೆ ಕೊಂಚ ಉಂಬಳಿ ಇಚ್ಚಿ ಗಾಣದಕ್ಲೆ ಕೊಂಚ ಉಂಬಳಿ ಇಚ್ಚಿ ಪೂಜಾರ್ಲೆ ಕೊಂಚ ಉಂಬಳಿ ದುಂಬುದ ಕಾಲೋಡಿತ್ತಂಡು ಇತ್ತ ಕಂಡಪುರ ಬುಡ ಇತ್ಯಾವಿನ ಎಲ್ಲ ಮಲ್ಪುಜೇರು ದುಂಬು ಇತ್ತಂಡು ಇತ್ತಂಡು ಜುಮಾದಿಗೆ ಸಂಬಂಧಪಡನ ಚಿತ್ತನ ಜಾಗನ ಇತ್ತ ಸಾನದ ದಯ ಪೂಪು ಜನ ಮಲ್ಪುನ ಕಲೆಗೆ ಕೊರೊಂದಿತ್ತಂಡು ದರ್ಶನದ ಪಾತ್ರೆನ ಕಲೆ ಕೊರೊಂದಿತ್ತನ ಜಾಗಗಳು ಇತ್ತಂಡು ಇತ್ಯಾವಿನ ಎಲ್ಲ ಉಪಯೋಗಿಸವಿಜರ ವಂಚನೆ ಖಾಲಿ ಜಾಕಲು ಉಂಟು ಜುಮಾದಿನ ಪುದರಡಿ ಅವಿತ್ತ ಪುರ ಜುಮಾದಿನ ಪುದರಡಿ ಇತ್ತೆ ಜುಮಾದಿಗೆ ಭೂಮಿಲ ಆತಿ ಜುಮಾದಿನ ಪುದರಡಿ ಉಂಟು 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 ಅಂದ ಕಟ್ಟ ಕಡೆಕ್ ನಮ್ಮ ಇತ್ತೆ ಪಣಪನ ಇತ್ತೆ ಜುಮಾದಿನ ನಡಿಬಿಟ್ಟದು ಜುಮಾದಿನ ಕಾರ್ಣಿಕ ಮಸ್ತ್ ಉಂಡು ಅಂತ ಒಂಜಿ ಕೆಲವು ಕಾರ್ಣಿಕಗಳು ಏನು ಪನಲ್ಲಿ ನಡತ್ತ ಮಸ್ತ್ ನಡತದ ನಮ್ಮೈತೆ ಒಂಜಿ ಏರ್ನಲ ಪುದರ್ ಪಂದೆ ಅನ್ಪನಿ ಪೂಜಿ ದೇಪಣ್ಣ ಆಕಲೆಗೆ ಬೇಜಾರು ಬಿಡ್ಚ ಮನೆತನದ ಆಕಲೆ ನಮ್ಮ ಪಂಡ ಪಂದ ಒಂಜಿ ಎಂಕಲ್ನ ಪಂಜಾಡ್ಕದೈಟ್ ಒಂಜಿ ಅಂಗಡಿ ಒಂಜಿ ವಾಸು ಪೂಜಾರಿ ಪನ್ಪಿನಾರ ಒಂಜಿ ಅಂಗಡಿದ ಬೇರ ಮಲ್ತೊಂತಾರೆ ಅರ್ನ ಅಂಗಡಿ ರಾತ್ರಿ ಬಂದಾನಾಗ ಒಂಜಿ ಕಾಸನ್ನು ಅರಿತ ಗೋಣಿದೊಲೆ ದೀಪಿನಿ ಒಂದಿನ ಎಂಕಲ್ನ ಒಂಜಿ ಜನ ಎದುರುಡು ಅಂಗಡಿ ಕುಳೊಂದು ತೂವೊಂದಿತ್ತೇರು ದಿನನಿತ್ಯ ಅದಂತೆ ಬಾಯಿಗಿರಿಟ್ಟು ಪುರ ಇತ್ತು ಬೊಂಬೈಡು ಅಂತ ಪುರ ಒಂದೇಟು ಇತ್ತಿನ ಅಂಚ ಒಂಜಿ ದಿನ ಮನದಾನಿ ಕಾಣೆ ಬಣ್ಣಾಗ ಆ ಕಾಸು ಇತ್ತು ಪಂಡ ಅಂಗಡಿ ದರ್ತದ ಖಾಲಿ ಗೋಣಿ ಹಿಡ್ದಿದೆ ಇದೆ ಪಂಡ ಬೇತೆ ಹೋಯ್ನ ಮುಟ್ಟುದಿದ್ದಾರೆ ಅಂಚೆ ಮೇಲೆ ಡೌಟ್ ಬರ್ತಂಡಿ ಪಂಡ ಎದುರುದ ಆ ವ್ಯಕ್ತಿ ಮಾತ್ರ ಒಂದೇನು ತೂಪಿನ ಹೊರತು ಬೇತೆ ಎಲ್ಲ ತೂವರೆ ಸಾಧ್ಯ ಒಂಜಿ ಕಲುವೆ ಬತ್ತ ಪೋಗುದೇಡ ಪೂರದ ಇದುವೆ ಸಾಮಾನು ನಾರ್ದದಿತ್ತದ ಒಂದು ಗೋಣಿ ಹಿಡ್ದು ಎತ್ತುಕೊನೆಪ್ಪ ನಾನು ಗೊತ್ತಿತ್ತಿನ ಪನ್ಪನ ಚಿತ್ತನ ವಿಚಾರಗಾರ ಬರ್ತೇರು ಅಂಚ ಜುಮಾದಿಲ ಬತ್ತ ದೂರ ಕೊರ್ಪೇರು ತಂಬಿಲದದೆಂತ ಇಂಚೆಂಚ ಆಂಡು ಜುಮಾದಿ ಬಂತ ಯಾಕೆ ಜುಮಾದಿ ಬಂದ್ಪುಂಡು ಆಯಡಪ್ಪೋದು ತೆರಿಪಾಲೆ ಯಾನೆ ಪಂತೆಂದು ಪನ್ಲೆ ಆಯನ ಇಲ್ಲದ ಕಲೆಗಳ ತೆರಿಪಾಲೆ ಆ ಕಾಸು ಪೀರಕಾಂತದ ಅನ್ನ ಸಾನ್ನಿಧ್ಯ ಕೊರಾಡು ನಿನ್ನ ಕೈಕ್ ಪನ್ಲೆ ಬಂತ ಮಕ್ಕಳು ಪೋದಾಯಡ ಪನ್ಪೇರು ಪನ್ನಗಾಯಿ ಒಂಜಿ ಬೊಂಬೈದ ಭಾಷೆಡು ದೈವಣ್ಣ ಮೇನ ಒಟ್ಟುಗು ಚಿಲ್ಲಾವೆ ಬೇತೆ ಒಂಜಿ ಪದೋನಾಯಿ ಉಪಯೋಗಿಸವೆ ಆಯನ ಇಲ್ಲದ ಕಲೆಯಲ್ಲ ಪನ್ಪೇರು ಆ ಕುಲ್ಲೇರ್ಲಕ್ಕೇನು ಜೇರು ಈ ವ್ಯಕ್ತಿ ಬತ್ತೆ ಜುಮಾದಿ ಗುಂಜಿ ಗಡುತ್ತ ಕೋಲಾಪು ವರ್ಷೋಗರ ಅವು ತುದೆ ಬರೀ ಟಾಪಿನ ಶಾಂಭವಿ ನದಿ ತಟ್ಟೊಟ್ಟು ಪಾದೇಡು ಅವಳು ಬತ್ತದು ಜುಮಾದಿಲ ದೂರು ಕೊರ್ದು ಜುಮಾದಿ ಬಂದ್ಪಿರ ಇಂಚೆಂಚ ಪಂಡೆ ಬಂತು ಅದಕ್ಕೆ ಜುಮಾದಿ ಬಂದ್ಪಂಡು ಈ ದೂರುಣಿ ಅಂದೆ ತೊಂಡೆ ಎನ್ನ ಕಾಲದ ನೇಮೊಡ್ದುಂಬು ನಡಿಬೆಟ್ಟದ ಜುಮಾದಿ ಅಂದ ತಂದ ತೋಪವೆ ಬಂದೆ ಆ ಕಾಲಾದ ನೇಮೊಡ್ದುಂಬು ಆಯ್ನ ಎತ್ತಿರಕಕ್ಕದ ತೈಪಿ ದೈವ ಸಾರಿದಂಡು ದೈವ ಸಾರದಂಡು ಅವಳು ದೈವಗೆ ಇರ್ತೀನತ್ತೆ ಆಯ ಮಲ್ತಿನ ತಪ್ಪೆ ಆಯನ ತಪ್ಪು ಐಡ್ದ ಬೊಕ್ಕ ಅವಳು ಚಾಕಿರಿ ವರ್ಗದ ಕಲಿನ ದೈವ ಬಿಡ್ತುಚಿ ಒಂಜಿ ಎಂಕಲ್ನ ಮಟ್ಟ ಕೋರ್ದಬ್ಬುನ ದೈವದ ಭಂಡಾರ ನೇಮಗು ಬರೋಡು ಬಂಡಿ ಜಪ್ಪುಂಚುತ್ತನ ಪಡ್ತರು ಕೋರ್ದಬ್ಬುನ ಇಟ್ಟು ಭೇಟಿ ಉಂಡು ಮಟ್ಟಿಡ್ದ ಅಡಿ ಬರೋಡು ಸುಮಾರು ಭೇಟಿ ಉಂಟು ಅಂತೆ ಕೋರ್ದಬ್ಬುನ ಭೇಟಿ ಮುಜಿ 4 ಕಿಲೋಮೀಟರ್ ಅಕ್ಕಳು ನಡತೊಂದು ಅಡಿಗೆ ಬರ್ಪೇರು ಭಂಡಾರ ಪತ್ತೊಂದು ಎಂಕಲ್ನ ಗುತ್ತಿನಾರು ಅಲ್ತ ನೇಮಗು ಪೋನಾಗ ಅರಿಗೈಟೆ ಗೌರವತಿಗೆ ಜಿ ಬಂದಾರೆ ಪಿರ ತಿರುಗಿದ ಬತ್ತೇರು ಅಲ್ತ ಆಡಳಿತಲ್ಲ ದೆಪ್ಪುನಿ ಗುತ್ತುಗೆ ಎತ್ತೀನಿ ಅಡೈಟೆ ಗೌರವತಿಗೆ ಜಿ ಬಂದು ಪಿರ ತಿರುಗಿದ ಬತ್ತೇರು ಆ ಬೀಗದ ಕೈನ ಪಿರಾಕಳು ಕೊರಿಯರ್ ಇಂಕ ಬುಡ್ಚಾಡಿಗೆ ನನ್ನ ಬರ್ಪುಜಿ ಅಂತ ಈ ಭಂಡಾರ ಜುಮಾದಿನ ಅಡಿಗೆ ಬಂದಾಗ ಗುತ್ತಿನಾರು ಜುಮಾದಿ ಲೆಪ್ಪನಾಗ ಭೇಟಿ ಕೋರ್ದಬ್ಬನಲ್ಲ ಜುಮಾದಿನ ಭೇಟಿ ಅನ್ನಾಗ ಗುತ್ತಿನಾರಡಕ್ಕೆ ಗುತ್ತಿನಾರು ಮಣಿತಿದ್ದೇರೆ ಅಂಕಲ್ಲ ಯಾಕೆ ದಾದ ಬೇಜಾರಕ್ಕೆ ಅನ್ನಾಗ ಇಂಕ ಇಂಚೆಂಚ ಅವಳು ಆಂಡೆ ಇಂಕ ಅವಳು ಗೌರವತಿಗೆ ಜಿ ಜುಮಾದಿ ಯಾನ್ ಪೋದು ಇಂಕ ಕುಲ್ಲರ ಒಂಜಿ ಕುರ್ಚಿ ಸಮೇತ ಕೊಡ್ಜೇರಂದು ಬಂಡ್ಯಾರ ಐಕ್ ಕೋರ್ದಬ್ಬ ಬಂಡೆ ಈರ್ಕುಲ್ನ ಕುರ್ಚಿಗೆ ಕಾರ್ ಏತು ಒಂದು ಐಟೆ ಊರ್ದ ಕಲೆಗಳ ಒಂತೆ ಈ ಪಾತ್ರೆಗಳ ವ್ಯತ್ಯಾಸ ಅದಾಗ ಜುಮಾದಿ ಬಂಡು ಒಂದು ಬಬ್ಬು ಪಣ್ಣೆ ಪಾತ್ರೆರತ್ತು ಒಂದಕ್ಕೆ ಏನು ಉತ್ತರ ನಡಿಬಿಡ್ದ ಜುಮಾದಿ ಅಂಡ ಕೊರ್ಪೆ ಎನ್ನ ಬಂಡಿದ ಬಲ್ಲು ಬತ್ಲಿ ಪೋಯಿ ಬಂಡು ಅಂಚ ಬಂಡಿದ ಬಲ್ಲು ಪತ್ತೊಂದು ಜುಮಾದಿ ಮಿತ್ತು ಬತ್ತಂಡು ಒಂಜಿ ವರ್ಷದಲ್ಲಿ ಆ ಏರು ಪತಿಮಾನಿತ್ಯರ ಅವರಿಗೆ ಬಾಯಿಡ್ ಕ್ಯಾನ್ಸರ್ ಆದ ಅರೆ ನಿಧನರಾಯರು ಐದು ಬೊಕ್ಕ ಕೆಲವು ಸರ್ತಿ ಆ ಪ್ರೇತನು ಬುಡ್ಪಾದಿತ್ತು ನೋಡು ಬಂದು ಇಲ್ಲದಕ್ಳು ಐಟ ಬರ್ತದೆ ಐತ ಕ್ರಮಕ್ಕಳೇನು ಮಲ್ತೀರ ಬುಕ್ಕೊಂದು ಸರ್ತಿ ಒಂಜಿ ನಡಿಕೊಪ್ಪಲ ಬನ್ಪುಣ ಚಿತ್ತನ ವಿಚಾರೋಡೆ ಅಕಡೆ ಪಂಡ ಒಂದು ರಾಮದೇವರನ ಪೂತ ಬಿತ್ತು ಜುಮಾದಿ ಮಲ್ತೆ ಒಂಜಿ ಸುತ್ತ ತುದೆ ನಡುಟು ಅಂತ ಜಾಗ ಐಟ್ ಒಂಜಿ 14 ಬಿಲ್ಲವಸ್ಥೆ ಇಲ್ಲಿ ಮೂಜಿ ಕ್ರಿಶ್ಚಿಯನ್ ಸಮುದಾಯದ ಕನ ಇಲ್ಲ
ಆ 14 ಇಲ್ಲಡು ಒಂಜಿ ಇಲ್ಲಿ ಈ ವಸಂತ ಪೂಜಾರ್ನ ಅಕಲ್ನ ಬಾಕಿಲು ಪಾಡ್ నుంచిತ್ತನ ತಂಬಿಲ ಅಕಲ್ನ ನಡಿಬೆಟ್ಟದ ಆಟಿದ ತಿಂಗೊಲ್ದ ಒಂಜಿ ನಡಿಬೆಟ್ಟದ ಬಂಗಾರದ ಬೀಗದಕ ಯಾವ್ಲು ಉಂಟು ಹೌದು ಈ ಬಂಟನ ಮುಗಪತ್ತು నుంచిತ್ತನ ಅಧಿಕಾರ ಕಲೆಗೊಂಡು ಬಂಟನ ದರ್ಶನದ ಪಾತ್ರೆ ಆಪುಣಂದ ಅಕಲ ಅಧಿಕಾರ ಉಂಡು ಅಂಚ ಅವಳು ಅಕಲೊಂಜಿ ಕೋರಿನ ಬುಡ್ಪೇರು ಜುಮಾದಿನ ಪುದಾರಡ್ ಈ ಕೋರಿನ ಒಂಜಿ ಸಮುದಾಯದ ಅಕಲು ತಿನ್ಪೇರು ಕೈಪ್ ತಿಂದು ಈ ಜುಮಾದಿನ ಬತ್ತದ ದೂರ ಕೊರ್ಪೇರು ಮಕ್ಕಳು ಇಂಚೆಂಚ ಆಂಡು ಜುಮಾದಿ ಬಂದು ಜುಮಾದಿ ಬಂದು ಅಕಲ್ಡ ಪೊ ತಿರಿಪಲ್ಲೆ ಯಾನ್ ಪಂತೆ ಕೊಂಚ ಕೋರಿಗೆ ಕೋರಿ ಪಾಡ್ದು ಕೊರ್ರೆ ಪನ್ಲೆ ಬಂದು ಅಕುಲೇನು ಕೇನು ಚೇರು ಈ ಗಡುಟ್ಟು ಬತ್ತು ದೂರ ಕೊರ್ಪೇರು ಕೂಡ ದೂರಕೊನ ಜುಮಾದಿ ಬಂದ್ಪುಂಡು ಆವಿ ಅಂತ ತೋಪವೇಣಿ ಕಲೆಗೆ ಅಂತ ಆ ವ್ಯಕ್ತಿ ಏರು ತಿಂತೇನೆ ಆ ವ್ಯಕ್ತಿ ಕೋರಿದಲ್ಕ ಕೆಲತೊಂದು ಆ ಸಾನುಗು ಪಾರ್ದು ಬರ್ಪೆ ಐಕ್ ಬೊಕ್ಕ ಪರಕೆ ದೂರು ಪೋಡು ಬುಳ್ಳಿದ ಕೋರಿನ ಜುಮಾದಿಗೆ ಒಪ್ಪೇವೆ ಒಂದು ಪೂರ್ಣ ನಮ್ಮ ತೂತಿನ ಅತಿ ಇನಿಕ್ಲ ನಮ್ಮ ತುಳುನಾಡು ಕಿಶೋರಣ್ಣ ಇಂಚಿನ ಮಸ್ತ್ ಘಟನೆ ನಡತಾನೆ ಒಂದಿನ ನಾರಾಯಣಂಚನ್ ಪಂಪಿನಾರು ಬಾರಿ ಮಲ್ಲ ಯಕ್ಷಗಾನ ಕಲಾವಿದೆ ಆರೊಂಜಿ ಬತ್ತು ಜುಮಾದಿ ಒಂಜಿ ದೂರು ಕೊರ್ಪೇರು ಹಿಂಗೆ ಪ್ರಾಯಾಣ ಜುಮಾದೆ ಹಿಂಗೆ ಡಾಕ್ಟರ್ ಸ್ಟೋನ್ ಉಂಡು ಪಂತೇರೆ ಹಿಂಗೆ ಕತ್ತೇರಿ ಪಾಡ್ರೆ ಮನಸ್ಸಜ್ಜಿ ಜುಮಾದೆ ನಿನ್ನ ಒಂಜಿರ ಗಂಧನು ಕೊರಿಯಡ ಯಾನು ಹೊರ ಒರಿವೆ ಅಂದ್ ಜುಮಾದಿ ಬನ್ಪೆ ಆ ವೀರ್ಯನ್ನ ಗಂಧನ ಪತ್ತೊಂದು ಇರು ಪೋಲೆ ಬಂತ ಮೇರೆ ಪೋನಗ ಮೇರೆನ ಒಂಜಿ ಪೆತ್ತ ಬಿರಿ ಬತ್ತುನು ಮೇರೆ ಪಾರ್ದು ಪೋದು ಒಂಜಿ ಪಡ್ಕೆ ಪಾರ ಒಂಜಿ ಕಡೆ ಟುಂತುವೆ ಕಲ್ಲು ರಟ್ಟದ ಪೋಪು ಅತ್ತೆ ಇಂಚಿನ ಕೆಲವು ಘಟನೆಗಳು ನಡತದ ಒಂದು ಗ್ಯಾಸ್ ಸುದ್ದಿಲತ್ತೆ ನಡತಿನ ಘಟನೆ ಒಂಜಿ ಒರಿ ಶಿವರಾತ್ರಿ ಮಲ್ತದ ತಾರೆಗೆ ಶಿವರಾತ್ರಿ ಮಲ್ಪದ ತಾರೆಗೆ ಕೊಡಿಕ್ ಚುಮ್ನೆ ನಮೈತೆ ತೂ ಕೊಡ್ತೀನಿ ಆಗ ಮರಳು ಪತ್ತ ದಿನ ಅಕಲ್ ದೂರು ಕೊಡ್ತು ಅತ್ತೆ ತಾರೇನೇ ಒಂಜಿ ದೇವೇರು ಒಂಜಿ ವ್ಯಕ್ತಿನ ಮಗೆ ಪೋತಿನ ದಾಂತಿನ ಪೊರ್ತುಡು ದೂರು ಕೊರ್ನ ಆಯ್ ಮಗೆ ಎನ್ನ ನೇಮದಾನಿ ಕಾಂಡೆ ಬರ್ಪೆ ಪಂತಿನ ಅವೇ ದಿನ ತಾನಿ ಕಾಂಡೆ ಬರ್ಪಿನ ಒಂಜಿ ಮುಸ್ಲಿಂ ಸಮುದಾಯದಕ್ಕಳು ಬತ್ತ ದೂರು ಕೊಡ್ದು ಎಂಕಲ್ಲ ಬಾಲೆಜ್ಜಿ ಬಂದೆ ಅಕಲಿನ ಆದಿ ಒಪ್ಪೆ ದಿನ ನಿಕಲ್ನ ಬಾಲೇನ್ ಬರ್ಪವೆ ಬಂದೆ ಚಿನ್ನ ಮಸ್ತ್ ಘಟನೆ ಅವಳು ನಡತದೆ ಒಂಜಿ ರಡ್ಡು ಘಟನೆ ಅತ್ತೆ ಇನಿಕ್ಲ ಜುಮಾದಿರ ಕಾಂಡೆ ಕೊರ್ನೆ ದೂರು ಬಯ್ಯನಾಗ ನಡತ ಬರೋದು ಅಂಚದ ಜುಮಾದಿನ ಮಿತ್ತು ಬಾರಿ ಪೋಡಿಗಂಡು ಮಾತಿರ ಅಂಚಿತ್ತಿನ ಒಂಜಿ ಶಕ್ತಿ ಅಂಚಿತ್ತಿನ ಒಂಜಿ ಕಲೆ ಕಾರ್ಮಿಕ ಅಂಚಿತ್ತಿನ ಒಂಜಿ ದೈವ ಸಾನ್ನಿಧ್ಯ ಅವು ನಡಿಬೆಟ್ಟದ ಜುಮಾದಿನ ಸಾನ್ನಿಧ್ಯ ಇತ್ತೆ ನಮ್ಮ ಈ ಒಂಜಿ ದೈವಾರಾಧನೆ ನಡಪುಂಡು ಕಿಶೋರಣ್ಣ ಈತ್ ಕಾರ್ಣಿಕುಲು ನಮ್ಮ ದೈವದ ಕೊಡಿಯಡಿಟ್ಟು ನಡಪುಂಡು ಸತ್ಯ ಆಂಡ ಈ ಪ್ರಸ್ತುತ ದೈವಳ್ನ ಆರಾಧನೆದ ಉಳೈ ಈ ಜುಮಾದಿನ ಕಟ್ಟು ಕ್ರಮಕುಲು ಸಂಧಿ ಬಾರ್ದನಲು ಇತ್ತೆ ಒಂದು ನನ್ನ ದುಂಬುದ ದಿನಗಳಿಗೆ ದಾಂಟಿಸವನ ಕ್ರಮವಾರಿತ್ತು ಒಂದೇ ಬಾರಿ ಯಕ್ಷಣ ಪ್ರಶ್ನೆ ಐತೆ ಮತ್ತೆ ನಮ್ಮ ತೂಂದಿಲ್ಲ ಮಸ್ತ್ ವ್ಯತ್ಯಾಸಲು ಇತ್ತೆ ಅಕಡೆ ನಡಕೇಂಡರು ಜುಮಾದಿನ ಕಥೆದಾದ ಬಂದು ಇಂಕುಲು ಮದಿಟ್ಟು ಬಣ್ಣಗ ಧೂಮ್ರಾಸನ ತಮಲ್ತೊಂಡದು ಮಾವತ್ತಿಂದು ಪನ್ಪ ಅವು ತಪ್ಪು ನೆಂಕಲೆ ಗೊತ್ತಿತ್ತದ್ಲ ಇಂಕುಲು ಪನ್ಪ ಜುವನು ಒಡ್ತಿನ ಈ ಜುಮಾದಿ ಪಂಚತ್ತನ ಕತೆ ಪಾರ್ದ ನೋಡು ಬತ್ತಂದಲ್ಲ ಇಂಕುಲು ಈ ಕತೆ ಕಲೇನ್ ಪನ್ಪ ಬದಲಾವಣೆದ ದಾದಿಡ ನಮ್ಮ ಬತ್ತಾತಂಡೆ ನಾವಿನ ಏತು ಸರಿ ಮಲ್ಪರೆ ಅಪ್ಪಣೊಂದು ಖಂಡಿತ ಬದಲ ಗೊತ್ತುಚ್ಚಿ ಅಂಡ ಯಾನಿನ ಬನ್ಪಿನ ಬನ್ನಾಗ ಈ ದೈವದ ಸೇವಕಿರಿ ಏರುಲ್ಯಾರ ಅವು ಚಾಕಿರಿ ಮಂದ ಪ್ರತಿ ಒರಿಲ ಅದಪ್ಪು ಒಂಜಿ ಮದಿಪದ ಮಧ್ಯಸ್ಥೆ ಆದಪ್ಪು ಅತ್ತ ಗಡಿಪತಿ ನಾಲ್ದಪ್ಪು ಅತ್ತ ಎಣ್ಣೆ ಕೊಡ್ತಿ ನಾಲ್ದಪ್ಪು ಕೋಲ ಕಟ್ಟು ಮಾತಿರಲ್ಲ ಅಕ್ಕಲೇಡು ಒಂದಿನ ಸರಿ ಮಲ್ಪರ ಸಾಧ್ಯ ಹೊರತು ಆ ನೇಮ ಮಲ್ಪವನ ಅಕ್ಕಲ್ಡ ಜನಕ್ಕಲೇಡು ಒಂದಿನ ಸರಿ ಮಲ್ಪರ ಸಾಧ್ಯ ಇಜ್ಜಿ ನಮ ಸೇರಿದು ಒಂದಿನ ಸರಿ ಮಲ್ತೊಂದು ಪೋಡು ಒಂದಿನ ಯುವ ಪೀಳಿಗೆಗೆ ಮುಟ್ಟವನ ಚಿತ್ತನ ಜವಾಬ್ದಾರಿ ನಮಡ ಒಪ್ಪುನು ಹೊರತು ಅಕ್ಕಲ್ಡ ಹತ್ತು ಪಂದ್ಯನ ಜಾನಿಸಿಕೆ ಇತ್ತೆ ನಡಿಬಟ್ಟದ ಜಾತ್ರೆ ಆಗ್ಬಿಡು ವರ್ಷದ ಜಾತ್ರೆ ಬುಡ್ತು ಬೇತೆ ಓಪುರ ಕಟ್ಟ ಕ್ರಮಗಳು ನಡಪುಂಡು ವರ್ಷಗೂ ರಡ್ಡು ನೇಮ ರಡ್ಡು ವರ್ಷಗೂ ಮೂಜಿ ನೇಮ ಹಾಕೊಂಡವಳು ವರ್ಷಕ್ಕೂ ರಡ್ಡು ವರ್ಷಕ್ಕೂ ರಡ್ಡು ನೇಮ ಒಂಜಿ ಗಡುತ ನೇಮ ಜುಮಾದಿನ ಬಂಡಾರ ಪೋದು ಶಾಂಭವಿನ ಪ್ರತಿ ವರ್ಷ ಅಲ್ಲ ಅವಳೊಂಜಿ ಸಾಧಾರಣ ಒಂಜಿ 2 ಕಿಲೋಮೀಟರ್ ಉಂಡು ಆತ ದೂರ ಬಂಡಾರ ಪೋದು ಅವಳು ನೇಮ ಅದೇ ಪಿರ ತಿರುಗಿದ ಬಂಡಾರ ಗಡುತ ನೇಮದವರು ಕೋರಿಕೊಯ್ಯಾರೆ ಊರ್ದ ಅಂಚೊಂಡ ಇಚ್ಚಿ ಕೋರಿ ಕೊಯ್ಪಿನ ಕ್ರಮ ಐತಿ ಅವಳು ಗಡುತ ನೇಮ ಅದೇ ಪಿರ ಬರ್ಪುಂಡು ಬಣ್ಣಾಗ ಈ ಬಂಡ ಪೇರು ಪತ್ತುವೇರು ಊರ್ದಾಕಲು ಅವು ಅದೇ ಪಿರ ಬರ್ಪುಂಡು ಅಡೆಗ್ಲ ಈ ಮಟ್ಟು ಕೋರ್ದಬ್ಬು ಬೇಟೆಗೆ ಜುಮಾದಿನ ಬರೋಡು ಐದು ಬೊಕ್ಕ ಕಾಲಾದ ನೇಮ ಒಂದು ಮಾರ್ಚ್ 14 ಅವು ಸಂಕ್ರಮದಾನೆ ನಡಪುನು ಮಾರ್ಚ್ 14 ಅವು ಬದಲಾಪುಜಿ ಅಡೆಗ್ಲಿ ಕೋರ್ದಬ್ಬು ಬರೋಡು ಮಟ್ಟಿಡ್ದು ಅವಳು ಕಾಲಾದ ನೇಮ ರಡ್ಡು ವರ್ಷಗೂ ಮೂಜಿ ನೇಮ ಹಾಪುನು ಮೊಯ್ಲೊಟ್ಟು ಬಾಕಿಯಾರ ಪಂದ ಐಟಿನ ಒಂಜಿ ಜಾಗುಂಡು ಅವಳು ಬತ್ತದ ಬಂಡಾರ ಬತ್ತದ ರಡ್ಡು ವರ್ಷಗೊರ ನೇಮ ಹಾಪುನು ಜುಮಾದಿ ಬಂಟಗ ಮಾತ್ರ ಅವಳು ಬತ್ತದ ರಡ್ಡು ವರ್ಷಗೂ ಮೂಜಿ ನೇಮ ಬೊಕ್ಕ ತಂಬಿಲ ನಡಪುಂಡು ಈ 14 ಜಾಗದ ಕಡೆಗಳು ಅವಳು ತಂಬಿಲ ಉಂಟು ಐದು ಬೊಕ್ಕ ಪರಕೆದ ತಂಬಿಲ ಮಸ್ತ್ ನಡಪುಂಡು ಒಂಜಿ ವರ್ಷಗೆ ಎನ್ನ ಲೆಕ್ಕೊಡು ಒಂಜಿ ಎಲ್ಪುಡ್ದು ಎನ್ಪ ತಂಬಿಲ ಇನ್ನು ನಡಿಬೆಟ್ಟು ದೇವಸ್ಥಾನೋಡು ನಡಪುಂಡು
ಇತ್ತೆ ದೈವದ ಮುಖಮೂರ್ತಿ ಅವಳು ಪಿರಾಕದನೆ ಉಂಡ ತಂಡದಾಲ ವ್ಯತ್ಯಾಸ ದೈವದ ಮುಖಮೂರ್ತಿದ ವಿಚಾರೋಡು ಪಿರಾಕದ ಪನ್ಪಿನ ಇತ್ತಜಿ ಎಂಕಲ್ನ ಶಿವಚಂದ್ರ ಶೆಟ್ಟರ್ ಒಂಜಿ ದಿನ ಕೈಮುಗಿಯ ನೇಮದ ಪೊರ್ತರು ಬಂದಾಗ ದೈವ ಪಂಡೆ ಇಂಕೊಂಜಿ ವಾಲ್ ಕಟ್ಟಾವಡು ಒಣಸಗನ್ ಪಂದ ಅದಾಗ ಇಟ್ಟ ಪಾತೆರನ ಬತ್ತನ ಬಂದಾಗ ಒಂಜಿ ವಾಲ್ ದೆಪ್ಪನಿ ಗೊತ್ತದಾಕಲು ಕಟ್ಟದಿನ ಇತ್ತನು ಅವಳು ಈ ಜುಮಾದಿ ಸಹ ನೋಡಿ ಈ ಮದುವೆ ಮಲ್ಪರೆ ಪೂರ ಪೂಡಿವೇರು ಹೆಚ್ಚಿನ ಮದುವೆದ ಕಾರ್ಯಭಾಗಗಳು ಅವಳು ಆಪುಜಿ ಜುಮಾದಿನ ಇಟ್ಟು ಆರ್ಯಬಲ್ಲಿ ಬಂದೆ ಇದು ಕುಡಂಜಿ ವಾಲ್ದ ಅಗತ್ಯ ಇಟ್ಟ ಇಜ್ಜಿ ಪನ್ಪಿನ ಲೆಕ್ಕೋಡು ಏನೋರು ಆಡ ಪಾತೆನಾಗ ಬಂಡೆ ಜುಮಾದಿ ಗೊಂಜಿ ಏನ ಲೆಕ್ಕೋಡು ಬಂಗಾರದ ಮುಗ ಕೊರ್ಲೆ ಏಪಲ್ ಅವು ಕೇನೊಂದುಂಡು ಬಂದು ಹದಗಾರ ಪಂಡೇರು ಆವು ಮಲ್ಪುಗ ಬಂಡೇರು ಕುಡೊಂಜಿ ಪಾತೆರೇನ ಬತ್ತನ ಮನೆಗ ಒರಿಯ ಐಕ್ ಆಡ ಸಾಮರ್ಥ್ಯ ಎತ್ತಂಡು ಆಂಡ ಒರಿಯೆ ಪಾರ್ದವಿನ ಮಲ್ಪರೆ ಬಲ್ಲಿ ಪನ್ಪಟ್ಟನ ಒಂಜಿ ಮುಗ ಪಂಪನ ಒಂಜಿ ಅವು ಪತ್ತೆನ ಒಂದು ಒರಿಯ ಮಲ್ಪರೆ ಬಲ್ಲಿ ಐಕಾರಿನ ಬಂಡೇರು ಬಂದಾಗ ಏರೆಗೆ ಏತ್ತು ಕೊರಪೆರ ಹತ್ತು ಕೊರಡು ಬೊಕ್ಕದಿನ ಏನು ಪಾಡುವೆ ಪಂತ ಅಂಚ ಬರೀ ಪುರ್ಲುದ ಮಲ್ಲ ಮಟ್ಟದ ಬಂಗಾರದ ಮುಗನು ಜುಮಾದಿಗೆ 14 ಜಾಗದಕ್ಕಲು ಬೊಕ್ಕ ಊರ್ದಕ್ಕಲು ಬೊಕ್ಕ 6 ಪ್ರಮುಖ ಪಾತ್ರ 6ನ ಶಿವಚಂದ್ರ ಶೆಟ್ಟರ್ನ 6ನ ಮುಖಾಂತರವಾದ ಈ ಬಂಗಾರದ ಜುಮಾದಿಗೆ ಮುಗಾಂಡು 5 ಬೊಕ್ಕ ಬಂಟೆಕೆಂಡು ಇಂಕ್ಲ ಮುಗ ಅವಡು ಬಂದು ಅದಾಗಿ ಈ ನಡಿಕೊಪ್ಪಲದ ಈ ವಸಂತ ಪೂಜಾರ್ನ ಕಲ ಮನೆತನಗೂ ಸಂಬಂಧ ಪಡಿನ ಮುಗ ಅಕುಲ್ಲೈಕ್ ಮಲ್ಲ ಮಟ್ಟದ ದೇನಿಗೆ ಕೊರಿಯರ್ ಬೊಕ್ಕ ಶಿವಚಂದ್ರ ಶೆಟ್ಟರ್ ಕೊರಿಯರ್ ಬೊಕ್ಕ ಈ 14 ಜಾಗದಕ್ಕಲು ಊರ್ದಕ್ಕಲು ಸೇರಿದು ಐಕ್ಲ ಬಂಗಾರದ ಮುಗ ಜುಮಾದಿ ಬಂಟಾಗ ಬಂಗಾರದ ಮುಗ ಬೊಕ್ಕ ಕೆಬಿ ಕೋಟೆಂಡ್ರನ ಒಂಜಿ ಬಂಗಾರದ ಕರ್ಸಲೆ ಕೊರಿಯರು ಜುಮಾದಿಗೆ ಬೊಕ್ಕ ಪನಿಕೆರಿಲ್ಲದ ಏನಪಂಡೆ ಆ ಬಂಡಾರ ಜಪ್ಪ ತಂಬಿಲ ಆ ಕಾಮತೆರ್ನ ಅಕ್ಕುಲುಂಜಿ ಬಂಗಾರದ ಕರ್ಸಲೆ ಜುಮಾದಿಗೆ ಕೊರಿಯರು ಇಜ್ಜೆ ಬೊಡ್ತಿನಾತ್ ಬೊಲ್ಲಿ ಬಂಗಾರ ದಾನ ರೂಪೋಡು ಅಡೆಗೆ ಮಸ್ತ್ ಬೈದನು ಕಿಶೋರಣ್ಣ ಮೂಲು ಅಕೇರಿದ ಒಂಜಿ ಪ್ರಶ್ನೆ ಅಡೆಗೆ ಸಮಯ ಮುಗ್ಗಿಂಡು ದಾದಗೆಂಡ ಈ ದೈವದ ಸೊತ್ತುಲೇನು ಕೊರ್ನಾಗ ಮಾತಿರ್ಲ ಒಟ್ಟಾದ ಕೊರಡ ವ್ಯಕ್ತಿ ಕೊರಡ ಮಾತಿರ್ಲ ಒಟ್ಟಾದ ಕೊರಡ ದಾದಕ್ಕೋಸ್ಕರ ಅವು ಐಟು ಒಂಜಿ ಭಯ ಭಕ್ತಿ ಮಾತಿರಲ್ಲ ಒಪ್ಪುಂಡು ಪಂಚತ್ರ ಒಂಜಿ ಇರಾದೆಲ್ಲ ಒಪ್ಪು ಅದಾಯ್ತು ಇಂಚಾದಿಪ್ಪು ಇತ್ತೆ ಒಂಜಿ ವ್ಯಕ್ತಿ ಕೊರಿಯಡ ಆಯ ಮನುಷ್ಯ ಅಂತ ಆಯ ನರಮಾನೆ ಉಪ್ಪು ಪುಳಿ ತಿನ್ಪುನಾಯ ಸತ್ಯ ಜುಮಾದಿನ ಗೈಟೆ ಕರ್ಸಲ್ಲನ ಅಲ್ಲ ಏನ್ ಕೊಡ್ತೀವಿ ಎನ್ನ ಕರ್ಸಲ್ಲ ಜುಮಾದಿನ ಕರ್ಸಲ್ಲ ఆయన ಟಪ್ಪ ಎನ್ನ ಕರ್ಸಲ್ಲ ಉಂಡ ಐತ ಮೌಲ್ಯ ಬೋದ ಅಲ್ಲ ಒಂದು ಎನ್ನ ಮುಗ ಅಂದ ಬಂಡಿ ಬೆಟ್ಟಿಗೆ ಮೌಲ್ಯ ಬೋದ ಜುಮಾದಿನ ಮುಗ ಅಂದ ಆಪುಜಿ ಐಕು ಬೋಡಾದು ಅಡೆಗೆ ನಮ್ಮ ಜುಮಾದಿನ ಮುಗ ನಮ್ಮ ಜುಮಾದಿನ ಆ ಭಾವನೆ ಬರ್ರೆಗೋಸ್ಕರ ಅವಳು ಜುಮಾದಿನ ಅತ್ತಂಡ ಒವೇ ದೈವ ಬೊಕ್ಕ ದೇವೇರ್ನ ಸೊತ್ತುಲೆಡೆ ವೈಯಕ್ತಿಕವಾದ ಬತ್ತಿ ಬೆಟ್ಟಿಗೆ ಅವು ಎನ್ನ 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 ಅಂದ ನಮ್ಮ ಬಣಪುನ ಬಾರುಡಂಡ ಸಮಷ್ಟಿಡ್ ಮಲ್ತಂಡ ಎಡ್ಡೆ ಬನ್ಪಿನ ಕಲ್ಪನೆಗೋಸ್ಕರನೇ ಸತ್ಯ ಈ ಮುಗ ಓ ಪ್ರಮುಖ ಸೊತ್ತುಲುಲ್ಲನ ಅವೇನು ಪೂರ ಇಂಚ ಮಲ್ತು ದಿಪ್ಪೇರು ಅಂತ ನಮ್ಮ ಅನಿಸಿಕೆ ಒಂದು ಸತ್ಯ ಅಂದತ್ತೆ ಬೇತೆ ಅನಿಸಿಕೆ ಬೇತೆ ಕಿಶೋರಣ್ಣ ಯೋಚನೆ ಮಲ್ಪೋಡು ನಮ್ಮ ಖಾಲಿ ಒಂಜಿ ನಡಿಬೊಟ್ಟುದ ಕ್ಷೇತ್ರದನೆ ನಡಿಬೊಟ್ಟು ಜಾತ್ರದನೆ 1 ಗಂಟೆ ಬಾತಿರಿ ನಮ್ಮ 1 ಗಂಟೆ ಬಾತಿರಿ ಕಾರ್ಣಿಕದ ಬಗ್ಗೆ ಪಾತಿರಂದ್ರೆ 7 ಇರ್ಲು ಮಗ್ಗಂದಿನ ಆತು ಅಂಚಿನ ಅಂತೂ ನಡಿಬೊಟ್ಟುದ ಜಾರಂದಾಯನ ಜುಮಾದಿನ ಕಾರ್ಣಿಕ ಭಾರಿ ಅದ್ಭುತವು ಯಾಲೊಂಜಿ ಪನ್ನಡಾಪು ಎನ್ನ ಭಾವಗೆ ಒಂಜಿ ಬಾಯಿಡ್ ಕ್ಯಾನ್ಸರ್ ಆಪನ ಸಂದರ್ಭಡು ಅಪಗ ಕಂಗಾಲಾತಿನ ಪರಿಸ್ಥಿತಿ ಆದಿತ್ತು ಬತ್ತನ ಪರಿಸ್ಥಿತಿ ಅಪ್ಪ ಹಿಂಗೆಲ್ಲ ಅಪ್ಪ ನೇಮಗಟ್ಟಂದು ಪದ್ಮಣ್ಣೆ ಆರ್ಡ ಎಂಬತ್ತು ಪಂಡೆ 6 ಭಾರಿ ಭಕ್ತಿಡ್ ಬತ್ತಂಜಿ ಪ್ರಾರ್ಥನೆ ಮಲ್ತೇರು ಅಪ್ಪಗ ನಮ್ಮ ದನಿಕುಲಿತ್ತೇರು ರಾಮದಾಸ್ 6 ಜುಮಾದಿನ ಪ್ರಾರ್ಥನೆ ಮಲ್ತಿತ್ತೇರು ಐಕ್ ಕಿಂಚಿತ್ ಒಂಜಿ ಸ್ವರ್ಣದ ಒಂದು ಕೊರ್ಪುನ ಅರಿಕೆ ಮಲ್ತಿತ್ತೇರು ಅವನು ಎತ್ತದೋಡು ಈ ಸರ್ತಿ ಎತ್ತವನ ಲೆಕ್ಕವಣ್ಣ ಪೆರದ ಜಾತ್ರೆ ಬರ್ಪುಂಡು ಎಂಚಾಣ್ಲ ಒಂಜಿ ಅವೇನ ಎಂಕಲು ಎತ್ತವನ ಕೆಲಸ ಮಲ್ಪೆರಂಡು ಎನಿಕಲ ಪರಿಪೂರ್ಣವಾದ ಮತ್ತೆ ಒಂಜಿ 3 ಸ್ಟೇಜ್ ಇಡುತ್ತೆ ನಾವು ಪೂರ್ಣ ಆರೋಗ್ಯಡ್ ಒಂಜಿ ಇತ್ತೆಂದಂಡ ಮಲ್ಲ ಒಂಜಿ ಕಾರಣಿಕದ ಕ್ಷೇತ್ರ ಒಂದೇನ ವೈಯಕ್ತಿಕ ಅಭಿಪ್ರಾಯ ಬೊಕ್ಕ ನಮಕ್ ಜುಮಾದಿನ ಮಸ್ತ್ ಕ್ಷೇತ್ರ ಮಾತ ಕ್ಷೇತ್ರ ಜುಮಾದಿನ ಮತ್ತೆ ಎಲ್ಲ ತಾರ ಬರುತ್ತೆ ಜುಮಾದಿ ಎನಿಕಲ ಅವಳು ಈ ಪನ್ನಲ್ಕ ಮೈನ್ ಶೆಟ್ಟಿ ಪಾಲ್ನ ಇಂಚ ಒಂಜಿ ಪಾತಿರಗೈಟೆ ಆ ಜುಮಾದಿ ಗೌರವ ಬೆಲೆ ಕೊರೊಂದಿತ್ತಂಡ ಇನ್ನು ಯಾರನ್ನ ಸಂಸಾರದ ಕೊಲು ರಾಮದಾಸ್ ಶೆಟ್ಟಿ ಪಾಲ್ ಅವಳು ಪರಿಪೂರ್ಣವಾದ ಒಂದು ಆತ್ಮ ಸಹ ಕೈ ಮುಗಿಯರು ಅವ್ನು 100% ಆನಂದ ಆತ್
ಆ ಮನೆತನ ಕೊಂಚ ಗೌರವ ಇನಿಕ್ಲೈಟೆ ಉಂಟು ಅಂಚಿತ್ತಿನೆಟ್ಟಾತ್ರೆ ಖಂಡನೆ ಬಿಡದಿ ಬಂಡ ಎಂಚೆಪ್ಪೊಡು ಅವೇ ಮೈಂದ ಸೆಟ್ಟಿ ಬಾಲ ಅಂಶ ಬಾರಿ ಅಕ್ಲೆಕ್ಕ ಇಪ್ಪೊಡು ಜಗತ್ತು ಗಂಜಿ ಪಾಠ ಪಾಠ ಕಿಶೋರಣ್ಣ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತಿನ ಈ ಒಂಜಿ ದೈವದಗಲ ಕಾರ್ಯಕ್ರಮ ಅಂಚನೆ ನಂಗೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರದಕ್ಕಲು ನಂಗೆ ಒತ್ತು ಸಾಕಾಯ್ಡು ಸಂದೈತ ಮಲ್ಪನಂಚಿತ್ತಿನ ದೈವದಗಲ ಕಾರ್ಯಕ್ರಮ ಮಸ್ತ್ ನಮ್ಮ ದೈವದಗಲ ಕಾರ್ಯಕ್ರಮಗೂ ಈರು ಮುಲ್ತ ಭಿನ್ನೆತ್ ಈರು ನಮ್ಮ ಟಿವಿದ ಒಂಜಿ ರೀತಿ ಸದಸ್ಯ ಅಂದ ಮಾಡಲಿ ಇನ್ನಿತ ದಿನ ಈರು ಬೈದರೆ ಸಮಸ್ತ ವೀಕ್ಷಕ ಬಂಧುಳ ಮಸ್ತ್ ಜನ ನೆಟ್ಟ ತುಯ್ಯರು ನೆತ್ತ ಕ್ಷೇತ್ರದ ಕಾರಣಿಕವನ್ನು ಅಂಚನೆ ಮಾರ್ಚ್ 14 ನಡಿಬೆಟ್ಟದ ಜುಮಾದಿನ ನೇಮ ಮಾತೆರ್ಲ ಬರಡು ಬತ್ತದ ಜುಮಾದಿನ ಸಿರಿಮಿಡಿ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ಪನೆ ತೊಟ್ಟಿಗೆ ನಿಖಲ್ನ ಎಂಚಿನ ಕಷ್ಟ ಉಂಡ ಎಂಚಿನ ಬೇನೆ ಬೇಸರುಂಡ ಜುಮಾದಿನ ಪ್ರಾರ್ಥನೆ ಮಲ್ತದೆ ನಿಖಲು ಸಿರಿಮಿಡಿ ಗಂಧ ಪ್ರಸಾದ ಸ್ವೀಕಾರ ಮಣ್ತೊನಡು ಅನ್ಪನಂಚಿತ್ತನ ಪ್ರಾರ್ಥನೆ ತೊಟ್ಟಿಗೆ ಭಾರಿ ಪೊರುಡು ಹಿಂಗೆ ಭಾರಿ ಖುಷಿಯಿಂದಾದಗೆಂಡ ಭಾರಿ ಸರಳವಾದ ಅಲ್ತ ಕತೆ ನೀರು ಪಂಡ ಈರ ಐಟ್ ಆಳವಾದಡೆ ಪೋತಾರೆ ಅಂಚನೆಟ್ಟ ಹತ್ರ ಇದನ್ನು ಭಾರಿ ಪೊರ್ಲುಡು ದೇರಿಪಾಯರು ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ನಮ್ಮ ಟಿವಿದ ಇಡೀ ತಂಡದ ವತಿರ್ದು ಇದ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೇಲಿನ ಸಂದೈತ ಮಲ್ತಂದ ವೀಕ್ಷಕ ಬಂಧುಗಳ ಬಾರಿ ವಿಶೇಷವಾದ ನಡಪನಂಚುತ್ತನ ದೈವದಗಲ ಕಾರ್ಯಕ್ರಮ ಒಂದು ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಕಲ್ನ ಒತ್ತು ಸಹಕಾರ ನಡಪನಂಚುತ್ತಿನ ಕಾರ್ಯಕ್ರಮ ಒಂದು ನಂಗೆ ಪ್ರಧಾನ ಪ್ರಾಯೋಜಕರಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚುತ್ತನ ಈ ನಮ್ಮ ದೈವದಗಲ ಕಾರ್ಯಕ್ರಮ ನಿರಂತರವಾದ ದೈವದಗಲ ಕಾರ್ಯಕ್ರಮ ತುಯ್ಯರೆ ನಿಕಲು ನಮ್ಮ ಟಿವಿಗೆ ಏಪಲ ಅವೇನ ಐತೊಟ್ಟಿಗೆ ಸಂಪರ್ಕ ಹೊಡಿತಲ್ಲೇ ನಮ್ಮ ಟಿವಿದ ದೈವದಗಲ ಕಾರ್ಯಕ್ರಮನು ನಿಕಲು ಬೆರಿಬಟ್ಟುಲೆ ಇನಿತ ದೈವದಗಲ ಕಾರ್ಯಕ್ರಮನು ನೇರ ಪ್ರಸಾರದ ಮುಖೇನ ಅಂಚನೆ ವಿಶೇಷವಾದ ಸಾಮಾಜಿಕ ಜಾಲತಾಣಡು ತಗೊಂಡು ಬತ್ತನಂಚುತ್ತಿನ ಅಂಚನೆ ಲೆಪ್ಪು ಕೊರ್ದು ನಮ್ಮೊಟ್ಟಿಗೆ ಪಾತ್ರಗತೆ ಮಲ್ತನಂಚುತ್ತನ ಮಾತೆರೆಗಳ ಒಂಜೆ ಪಾತ್ರೆಡು ಸೊಲ್ಮೆ ಸಂದೈತ ಮಲ್ತೊಂದು ಇನಿತ ದೈವದಗಲ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದಲೇ ಮಾತೆರೆಗಳ ಸೊಲ್ಮೆ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.